Yaksha Tilike. This program is powered by M Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Ganapa ಗುಗಾರ್ಚಿತಿ ಘನ ಪರ್ವತ ಸುತೆ ಆ ಆ ಆ ಗಣಪ ಗುಗಾರ್ಚಿತೆ ಘನ ಪರ್ವತ ಸುತೆ ವಿನಯದಿ ನುತಿಸುವ ತನಯ ಗುಲಿದು ಗಣಪ ಗುಗಾರ್ಚಿತೆ ಘನ ಪರ್ವತ ಸುತೆ ವಿನಯದಿ ನುತಿಸುವ ತನಯ ಗುಲಿದು ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ವಾದಿಪುತ ಭಯ ಭವಾನಿ ಯೇ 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 ಯೇ. ಬೊಕ್ಕ ದಾಯೆ ಅತ್ ದಮ್ಮುದೆತ್ತನೆ ಪ್ರಾಯ ಅಂದ್ ಗೊತ್ತಾಪುಜೇರಿ. ಬೊಕ್ಕ ಪ್ರವೇಶಲ ಒಂಜಿ ರಡ್ಡೆಲ ಒರಿಯಾಗೆ ಕೊರ್ನಾವ ಅಮ್ಮ ಸೇಕೆ. ಮಾತಾಡಕ್ಕೆ ಯಾನ್ ಬರ್ಪೆ, ನಿಕ್ಕಲ್ನೊಟ್ಟಿಗೆ ಯಾನ್ ಬರ್ಪೆ ಬಾಗುಲ್ವ ನೀ ಆತ್ ಗೊತ್ತಾಪುಜ. ನಾನು ಸುರು ಕಡ ಪುಡ್ಲೆ ಬಂಡೆ ನಿಕ್ಲ ಅಕೇರಿದೆ ಸಾವು ಕಡ ಪುಡ್ಲೆ. ವಿಷಯಕ್ಕೆ ಬರ್ಕ. ನಮ್ಮ ಯಾರು? ಏರು? ಕಲ್ವೇರು ನಕ್ಲು. ಹಾ? ಕಲ್ವೇರು. ಹಾ, ಕಲ್ವೇರು ನಮ್ಮ. ಗಂಟು ಕಲ್ವೇರು ಅತ್ತೆ, ನಿಧಿ ಕಲ್ವೇರು. ಆ ಒಂಜಿ ನಮೂನೆ ದರೋಡೆ ಕೋರಿ. ದರೋಡೆ. ಧಾರವಾಡದ ಕೂರೆರತ್ತು ಕೋರೇರು. ಬೊಕ್ಕ ಯಾನೆಂಚಿನ? ಈ ಕೂರೇರುನು ಅಂತ ಅಂಜಾದ ಪುನಗ ಓಲು ಮಾತ ಉಂಡ ಅವೇನು ದರೋಡೆ ಮಲ್ತದೆ. ಎಂಚಿನ ಉಂಡ? ಆ? ಓಲು ಮಾತ ಉಂಡ ಬನ್ನಿ. ನಿಧಿ. ಸಂಪತ್ತು. ಸಂಪತ್ತು. ಏರಲ್ಲ ಧರ್ಮಗು ಮಲ್ತಿನ ಇತ್ತಿನ. ಧರ್ಮಗೆ ಅಕಲ್ಲ ಏರ್ನಲ್ಲ ಇತ್ತನೇನತ್ತ. ಅಂದಂದು. ನಂಕ ಧರ್ಮಗವು. ನಂಕ ಧರ್ಮಗ ಅವಡು. ಇಸ ಎಂಚಿನ ಗೊತ್ತನ? ಎಂಜಿನ? ಇತ್ತೆ ಒರಿಯನ ಇಲ್ಲು ಪೊಗ್ಗುಂಡ, ದೇವಸ್ಥಾನ ಪೊಗ್ಗುಂಡ, ಸಾಲೆ ಪೊಗ್ಗುಂಡ, ತಿಕ್ಕನ ದಾದ ತಿಕ್ಕು. ಆ. ದಾಲ ದಿಕ್ಕುಜಿ. ಆ. ಇತ್ತೆ ಇಲ್ಲಲ್ಲ ದೀಪನ ಕ್ಲಿಯರ್ಲ ಇಜ್ಜೇರಿ. ಆ, ಅಂದೆ. ಇತ್ತಿನೇನು ಕೊನದು ಓಲೋಲ ಅಡಾವು ದೀಪುನು ಕುಡಾವನ್ ಪುಡಿ ಎನ್ನ ಇಲ್ಲಲ್ತನ ಕಂಡು ಬೇರಿಂದಿ ಅನ್ಕೊನದು ದೀತಿ ನೀನ್. ಆ. ಅಂಚಿತ್ರ ಮಾತ ಜನ ಕುಲುಪುನು ನಮ್ಮ ಒಕ್ಕ ಧರ್ಮಗು ಚಿಲ್ಲರೆ ಕಂಡೇರಬಹುದು ದಾಯ ಉಲೈಗುಳ್ಳೋಡು. ನಾಚಿಕೆ. 10 ವರ್ಷ 15 ವರ್ಷ. ಅತ್ತ. ಐಕ್ ಬೋಡದು ನಿಧಿ ಭೂಮಿಂಡ್ರಿ ನಿಧಿ ಇಪ್ಪುಂಡತ ನಿಧಿ. ಉಂಡುಗೆತ್ತ. ಆ, ಕೊಪ್ಪರಿಗೆ. ಕೊಪ್ಪರಿಗೆ ನಿಧಿ ಒಲ್ಪ ಉಂಡುಂದು ತೋದು ಇಕ್ಕೊಂತೆ ಮಂತ್ರ ತಂತ್ರ ಮತ್ತ ಗೊತ್ತುಂಡತ. ಮಲ್ಲ ಗೊತ್ತಿ ಜಿಂದಲ್ಲ ಕಂಡ್ಯರ ತಕ್ಕ ಯಾವ. ಅಂದ್ ನಂಗೆ ಬದುಕೇರ ಬಂದಿಂದೆ ನಿಧಿ ಒಲ್ಪ ಉಂಡುಂದು ಮತ್ತ ನಾಡ್ದು. ನಾಡ್ದು. ನಿಧಿ ಇತ್ತಿನಲ್ಪ ಒಕ್ಕುದು ನಮ್ಮ ಅಕ್ಕ ಪತ್ತೊಂಬ ಒಪ್ಪುನು. ನಿಧಿ ಹಿರಿಯಾಕಲ್ ಪೂರ ಪಂತೀನಿ ಎಂಚ? ಎಂಚ? ನಿಧಿ ಪಂಡ ಒಂಜಿ ಕಾಡು ಬನೊಟ್ಟು ಮಾತ ಒಪ್ಪುನಿಗೆ. ಅಂದ್ ಅಂದ್ ಅಂದ್. ಅವು ಬನತ್ತಲ್ಪ ತಂಪು ಉಪ್ಪುನಿಗೆ. ತಂಪು ಉಪ್ಪುನು. ತಂಪು ಪಂಡ ಉಚ್ಚು ಅಂತ ಬರ್ಪುನು ದಾಯೆ. ಸ್ಟೆಂಪ್ ಉತ್ತಿನಲ್ಪ ನಿಧಿ. ಏ ಹೇ, ತಂಪು. ತಂಪು ಇತ್ತಿನಲ್ಪ ಮಾತ ಅಲ್ಪ ಕೊಪ್ಪರಿಗೆ ಮಾತ ದುಂಬುದ ಕಾಲೋಡು ಪೂರ ಭೂಮಿದ ಲೈಫ್ ಹೋತಿನಿಗೆ ಅವಳು ಮಾತ ಉಚ್ಚುದ ಮಾತ ಕಾವಲು ಮಾತ ಮಲ್ತೊಂದು ಉಪ್ಪುನಿಗೆ. ಕಾವಲು. ನಂಕ್ ಉಚ್ಚು ಮಲ್ಲ ಲೆಕ್ಕೊಗೆ ಅತ್ತು. ಲೆಕ್ಕೊಗತ್ತ. ಆ ಉಚ್ಚುಡ್ದು ಮಲ್ಲ ಉಚ್ಚು ಮೂಲು ಉಪ್ಪುನಗ. ಅಂದ್. ಅತ್ತ. ಓ, ಉಚ್ಚು ಎಂಚಿನೆ ಚೀನಾದಕ್ಲೆಗ್ ಉಚ್ಚಿದ್ದೆ ಒಣಸಾಪುಂಡ. ಆಪುಂಡ ನಮ್ಮಂಚಿ ಅಲ್ಪ ಐನು ನಂಬುವೆರ್ ಅಂಚ ಐನು ಪತ್ತಿರ ಬಾರ ಧೈರ್ಯ ಇರ್ಕು. ಅಂದ್. ಎರೆಗ ದುಂಬೋರಿಯಾಗ ಕೊಡತ್ತನಂದು ಬಣ್ಣದು ಅವು ವಿಷ ಚುಚ್ಚಿದ ಸೈತೆ ಎಂದು ನನ್ನ ಮೂಲಿ ಎರೆಗೆ ಕೊಡಪೇರ ಯಾರ್ಪುಂಡು. ಅಂದ್. ಕೊಡಪ್ಪುನ ಅಂಬಿಯಾಗ ಕೊಡಪ್ಪುಡು. ಆಯ ಕೊಡತನ ಉಚ್ಚೆ ಸಯ್ಯು ಆಯ ಸಯ್ಯ. ಅಂದ್. ಬೊಕ ಆತ ಕರ್ನರ್ಸ ಇಸ್ಕೊಂಡು ಕೊಡತ್ತದ ನಿಜರ. ಈ ನೆನ ಪೂರ ನಂಬೊಚ್ಚಿ ಮೇ ಮುರಾನಿ ನನ್ ಕೆರ್ತ್ವಿ. They. ಇಂದು ಏನು ಉರ್ಕು ಕೊರ್ಪೆ ಮಾರ್ರೆ ಪತೋನು ಕಾಟೋನು ದಾಲ ಪೂಜಿ ಆ ಉಚ್ಚಿಲ ವರ್ಪುಜಿ. ಅಂದ, ಅಂದ. ಯಾನ್ಲ ಉರ್ಕುನು ಕಾಟೊಂದು ಹೋತೆ ಮಿ ಉಲಾಯ್ ದಾಲ ದಿಂಜಾತಿ ನಿನ್ ಗೊತ್ತುಂಡ. ಅವ. ಓ ದೇವೇರೆ, ಒಂಜಿ ಉಚ್ಚು ಸುಣಿತ್ತಿನ ತುಚ್ಚಿನ ಬಿಡು ಖಾಲಿ ಸುಣಿತ್ತದ ನೀ. ಸುನಿತನು ಸುನಿತನು ಉಚ್ಚುಗೆ. ಸುನಿತನ ಉಚ್ಚ. ಸುಣಿತನ ಚತ್ತು. ಸುಯಿಂತಿನಿ. ಸುನಿ ಸುಡಿ ಸುಯಿಂಪುಡು ಸುಣಿಪುಡ. ಛೆ, ಈ ಮಡರಟ್ಟು ನೀನು ಅಂಚಿ. ಅದೇ. ಆತೆ ಪಂತಿನಿ ಯಾನು ಇಂಚ ಲಕ್ವೆ ಮೂಳುಳ್ಳೆ. ಆ, ಮುನ್ನುಲ್ಲಿ ಇತ್ತೆ ಆ ಬನೋರ್ದು ಈ ಬನೊಟ್ಟುಳ್ಳೆ. ಆ ಉರ್ಕುಡು ದಾಲ ಇಜ್ಜಿಂದು ಮನ್ಪರತ್ತ ಅವಕ್ಕೆಲ್ಲ ಈ ಉರ್ಕುಡು ದಾಲ ಉಣ್ಣಂತ ಉಂತಾರ. ಎನ್ನೊಂಜಿ ಬಾರಿ ಮಲ್ಲ ಸಮಸ್ಯೆ ಉಂಡತ. ಓ, ಅವತ್ತ ಅವರ ಬಂಡ. ಅವೊಂದು ಬಾರಿ ಮಲ್ಲ ಸಮಸ್ಯೆ ಅಂಬ್ಯ. ಓ. ಇತ್ತೆ ನಿಧಿ ಬಂಡ ಇಂಚಿನವು. ಹಾ. ನಿಧಿ ಬಂಡ ದುಂಬುದಕ್ಕಲು ಕೌಂತದಿ ನಾವು. ಅನ್, ಅಂದ. ಅನ್. ಕೌಂತದಿ ನಾವು ಅವು ಓಳುಪ್ಪುನೊಂದು ಪನಿಯರ ಆಪಿ. ಅಂದ್. ಇತ್ತೆ ಎನ್ನ ಏನೊಂಜಿ ನಿನ್ನೊಂಜಿ ಪ್ರಶ್ನೆ ಕೇನ. ಹಾ. ಇತ್ತೆ ಎನ್ನೊಂಜಿ ಇಲ್ಲದ ಒಂಜಿ ಆವರಣ ಎನ್ನ ಜಾಗ ಪುಂಡು. ಅನ್. ಐಟ್ ನಿಧಿ ತಿಕ್ಕಂಡ ಅವು ಏರ್ನ ಸೊತ್ತು. ಏ ಅವ್ ನಮ್ಮತ್ತು. ಬೊಕ. ಅವು ಗೊತ್ತಾಂಡ ಅಕಲ ಬತ್ತೋಪೇರ ಅವು ಅರಸು ಮನೆತನ ಸೇರ್ ನಂದು. ಅಂದ. ಹಿರಿಯ ಅಕ್ಕಲೆ ನಮ್ಮ ಒಂದೆಕ್ಕು ಪೂರ ಕೇರ್ನ ಅಕ್ಕಲು ನುಲ್ಲೇರಂತ. ಆ, ಅಧಿಕಾರ ಅಧಿಕಾರ ಉಡುಪಿ ಎಂಕ ಅವೇ ಇತ್ತೆ ಸಮಸ್ಯೆ ಆತಿನ. ಓ, ಓ. ನಿಧಿ ತಿಕ್ಕಣ ಅವು ಸರ್ಕಾರದ ಸೊತ್ತು ಬಂಡದ ಅಕಲು ಕೊನಪೇರು. ಅಂದ್. ಅವೇ ಎನ್ನ ಜಾಗದ ಉಲೈಡ್ ಗಾಂಜಾ ತಿಕ್ಕಂಡ ಎನ್ನಂದ ಉಲೈ ಬಾಡು. ಓ ಮಗ ಈಯೇ. ಕೇನ್ಯರ. ನ್ಯಾಯ ಉಂಟು, ನ್ಯಾಯ ಉಂಟು. ನಿಧಿ ಎನ್ನ ತಿಕ್ಕಣ ಅವು ಸರ್ಕಾರದ ಸೊತ್ತು ಎನ್ನ ಜಾಗದ ಉಲೈಡ್ ಏರ ಕೊಣತದ ಗಾಂಜಾದಿಂದ ಎನ್ನಂದ ಉಲೈ ಬಾಡ್ನು ಅವು ಸರ್ಕಾರದ ನಕಲೆ ಕೊನೆಯಾರ. ವಿಮರ್ಶಾತ್ಮಕವಾಯಿನ ಉಂಟು ಮುಂದೊಂದೆಟ್ಟು ಜಿಜ್ಞಾಸೆ ಉಂಡು ಈ ಒಟ್ಟಾರೆ ಮೇಲೆ ಕೈ ಪಾಡ್ರ ಬೋಡ್ಸಿ. ಅತ್ತಾತ್. ಆಯ್ ಪನ್ಪಿನವು ಸತ್ಯ. ಸತ್ಯತ. ಅಂದು ಸರಕಾರಗ್ ಸವಾಲು ದೆಟ್ಟು ಪೆಟ್ಟು ತಿನ್ಪು ನ್ಯಾಯನ ಎಂಕ್ಲಂದು ಪನ್ಯರ ಸಾಧ್ಯ ಅಂದಾಯಿನ ವಿಷಯ. ನ್ಯಾಯ ಉಂಟು. ಬೊಕ? ಎಟ್ಟು ನ್ಯಾಯ ಉಂಟು. ನ್ಯಾಯ ಉಂಟು. ಅವು ದಾಯ ಅಂಚ ಅಂದ್. ಇತ್ತ ಜಾಗ ನಿನ್ನ ನಿನ್ನ ಅಮ್ಮೇರ ಆತ ನಿನ್ನ ಅಪ್ಪ ಮೇರ ಬಂಗ ಮತ್ತು ಮಲ್ ತಿನ್ನ ಜಾಗ. ಅಮ್ಮೆರತ್ ಎನ್ನ ಪಪ್ಪ ಮಲ್ತದಿನ ಜಾಗ. ಅಪಗನೆ ಪಂತೆ ರಡ್ಡುಲ್ಲೇರುಂದು. ಆ, ಅಂದ. ಅಮ್ಮೇರ್ ಬೇತೆ ಪೊಪ್ಪ ಇತ್ತ ಬೇತೆ. ಐತು ಐತು ತಾರದ ಇತ್ತನ ನಿನ್ನ. ಎನ್ನವು. ಕಂಗದ ಇತ್ತನ ನಿನ್ನ. ಎನ್ನವು. ಬೊಕ್ಕ ಅಂದು ಇಂಚಿನ ಕೃಷಿ ಇತ್ತನ ಪೂರ ನಿನ್ನ. ಎನ್ನವು. ನಿಧಿ ಇತ್ತನ ಸರ್ಕಾರದವು. ಐನ ಆಯೆ ಐನೆತ್ತ ಪನ್ನಿ ಕುಡದೆ ಅತ್ತ ಅಂದ. ಪನ್ಪ ಒಂಜೆ ಅಪ್ಪ, ತಿಂತೊಡ್ಚ. ಅತ್ತ ಅತ್ತ. ಇತ್ತೆ ಕೃಷಿ ಪೂರಂಬ್ಯನ ಆನಗ ಆ, ಆ. ಅವು ನಿಧಿಲ ಎನ್ನನೆತ್ತ ಗಾಂಜಲಂಬ್ಯನ. ಎನ್ನವೆತ್ತ. ಅಂದ್ ಅಂದತ್ತ. ಬೊಕ ಉದಾಯ ಸರ್ಕಾರದ ಉದಾಯ ಹಸ್ತಕ್ಷೇಪ ಯಾನ ಮಲ್ಪುಂಡು. ಇನ್ನೆ ನಿಂಡೆ ಕೇನ್ನೆ ಎಂಕ್ ಗೊತ್ತಿತ್ತು ನಿಖಿಲ್ದ ಕೇನ್ನೆ ಬಾಗಲ್ಲಿ ಬಗ್ಳುವರ, ಸೈಡ್ ಮಾಡಿ. ಬಾಗಲ್ಲಿ ಆತ ಗೊತ್ತಿದ್ರೆ ಕಂಡಿರ ಶುರು ಕಂಡ್ಯರ ಶುರು ಮಲ್ಪುಂಡು. ಇತ್ತೆ ಎಂಕುಲು ಬಂಗ ಬರ್ರಂದ್ರೆ ದುಡ್ಡು ಅನಾವಾವಡುಂದು ಪಿದಾಡ್ತೀನಿ ನಾ ಯಾನ ನಿನ್ನ ದಯ ಬನ್ನಿ ಇತ್ತೆ ನಮ್ಮ ಏರ್ನ ಜಾಗೃತಿನ ನಿಧಿ ಲಕ್ಕಂಡಲ್ಲ ನಾವನು ಉಲಾಯ್ಕುಲ್ಲ ಬೇರ್ನಿ ಕಾಣ್ರಿ ಕೊಂಡೇರ್ ಬಂದು ಅಪ್ಪಕೊಂಡು ಏರೆಗ್ಲ ಗೊತ್ತಾಯರವಲ್ಲಿ ನಮ್ಮ ಜನತ ನಮ್ಮ ಮೂಜಿ ಜನತ ಉಲಾಯ್ ಇಡುಪೋಡು ಈಸಯ ಗೊತ್ತಾನತ ಅಂಚಾದು ಇತ್ತೆ ಪೋಯ್ ಇತ್ತೆ ಪೋದು ಇತ್ತೆ ಈರು ಮುರಾನಿ ಮೂಲೋಲ ಒಂಜಿ ಉಂಡು ಅಂಡರ್ ಓಲವು ಮೂಲೆ ಅಂಚಿ ಒಂಜಿ ಅಂಚಿನ ಕಾಡ ಐಕ್ ಕಾಡದ ಪುದಾರ್ ಉಂಡು ಮಾರೆ ನಮ್ಮ- ಬಲ್ಲೇರಿ ಕಾಡು ಬಲ್ಲೇರಿ ಕಾಡು ಅಲ್ಪ ಬಲ್ಲೆ ದಿಂಜಿ ಉಂಡು ಅಂಚ. ಚಕ್ ಬಲ್ಲೆ ಮಾತ ಆಡಿಟ್ಲ ಬಲ್ಲೆ ಇಪ್ಪುಡು, ಬಲ್ಲೆ ಅಂದು ಒಂಜಿ ಆ. ಈ ದುಂಬುದಕ್ಕಲ್ ಬಂತಿನ ನಮ್ಮ ಇಡೇ ಮುಟ್ಟ ಕಾಡುಗೆ ನಿಧಿ ಕಂಡು ನಾಡ್ಯಾರಂದು ಪೋತಿನಲ್ಲ ಬಾರಿ ಕಮ್ಮಿ ಅಂಡ ನಿಧಿ ದೆಪ್ಪುಡು ನನಗೆ ಕೆಲವು ಕ್ರಮ ಮಾತ ಉಂಡು ಗೆತ್ತ ಅಂದು, ಅಂದೆ. ಸೀದಾ ಬೋದು ಗರಿತದ ದೆಪ್ಪೆರ ಆಪುಜಿಗೆ ಈತ ಪೋದು ಗರಿಕಿ ದಿಂಜಿನ ಕೆರೆಂಗುಂಡ್ರು ಬೊಕ ಅಲ್ಪದ ವನ ದೇವತೆಲೆಗ್ ಮಾತ ಸಂತೃಪ್ತಿ ಪಡಿಸ ಹುಡುಗೆ ಅಂದಂದಂದು ಐಕ್ ಅಂಚಿನ ಮಾತ ಕ್ರಮ ಉಂಡು ನರಬಲಿ ಮಾತ ಕೋರ್ದು ದೇವೆ. ಐದು ಬುಕ್ಕ ಒಕ್ಕೆರೆ ಶುರು ಮಾಲ್ಪು ಕಾಳಿದೇವಿನ ಸುಗತೋ ಕಾಳಿದೇವಿನ ಸುಗತ ಕಾಳೆಯನು ಆಡಬೇಲಿನ ಬಿರುವಿನಿತ್ತ ಕಾಳೈ ದನೆ. ತಿನ್ನದ್ಯತೆ ಕಾಕಾಜಿನ್ ರಾಪ ಇಲೆಕ ಬೊಕ ಒಂಜಿ ನೆಲಟುಪ್ಪುನ ಮಾತ್ರ ದುನ್ನ ಮಿತ್ತು ಬಣ್ಣಗಾಗ ಬೊಕ ಒಂಜಿ ಏತಲ ಆಯೆ ಲಾಗಿನ ಉಳುದಲ್ಲ ನಂಗೆ ನೆಕ್ ಗಾಳಿಗೆ ತಿರುಗುನವಳ ಬೋಡುಂದಲ್ಲ ಆತ ಬೊರ್ಲದ ಗಾಳಿ ಆರ್ಬುಂಡು ಏಸ್ ಸುಯ್ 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 ಏರ್ ಕಲ್ಪದಿನಿ ಅನಿಕ್ಕಂದು ಮಾತ ಏರ್ ಕಲ್ಪನೆ ಕೈ ಹೆಚ್ಚ ಬರ್ತದ ಲಾಗಿ ಯಾನ್ ಎಂತ ಎಂತ ನಮ್ಮ ಇತ್ತೆ ಲಾಗಿಯರ ಕಲ್ಪೆರ ಪಿದಾಡ್ನ, ಕಂಡ್ಯರ ಪಿದಾಡ್ನ. ಯಾನ್ ಇಂಚ ಬತ್ತು ಇದನ್ನ ಕೈ ಇಂಚ ಬತ್ತು ಏರಿಗೆ ಇತ್ತೆ ಅವು ಅಂದು ಇತ್ತೆ ನಮ್ಮ ನಿಧಿ ನಾಡಿಯರ ಪೋಪಿನಲ್ಪ ನಿನ್ನ ಅಭಿಪ್ರಾಯ ದಾದ ನಿನ್ನ ಅಭಿಪ್ರಾಯ ಇಲ್ಲ ಓ, ಅಣ್ಣ. ಲಾಗಿಯೋಡು. ಇದೆಲ್ಲ ಆಯಲ ಲಾಗಿಯೋಡು. ಆಯಲ ಲಾಗಿಯೋಡು. ಎಂಕ್ಲೆಗ್ ಖಾಲಿ. ತೆರಿಯಂದಿನಕ್ಲೆನ ಲಾಗಿ ಅವನಾಯೆ ತೆರಿನಾಯ ಆಯಲ ಲಾಗಿಯೋಡು. ಕಾಡಿಟ್ಟು ಖಾಲಿ ಅಂದೆ. ದೇವಿ ಕಾಡಿಟ್ಟು ಖಾಲಿ ಜವಾತರ್ನ ಕಾಡಿರತ್ತು ಮೇ ನಾಡಿಡೆ ಖಾಲಿ ಅಂದೆ ಲಾಗಿ ನಿನ್ನ ಅಭಿಪ್ರಾಯ ದಾದ ಹಾ. ಲಾಗಿ ಎಂಕಲ ಒಂಜಿ ಒಂಜಿ ಗೆರೆತ್ತ ಅರ್ಥವಾತೇರಿರ ಪದದ ಐತಿ ಬರ್ಪೆ ಎನ್ನ ಅಭಿಪ್ರಾಯ ದಾದ ಯಾನ್ ಬರ್ಪೆ ಹಾ ಈ ಬರ್ಪಿನ ವಿಷಯ ಈ ಲಾಗಿದ ಜನ ನಂಕಲ್ಪ ನಿಧಿ ತಿಕ್ಕು ಜಿಂದಾಂಡ ಆಯೆ ಲಾಗಿ ಅಂತ ಯಾನ್ ತಿಕ್ಕಂದು ನಿಧಿ ತಿಕ್ಕಿ ಬುಕ್ಕಲಾಗಿ ಬೇ ಅಂಚೆ ಆ, ಉಂಟಾ? ಇತ್ತೆ ನಮ್ಮ ಅಮಾಸೆ ದಾನಿ ತಯಾರಾದ ಪೋದು ಅಲ್ಪ ಒಂಜಿ ನರಬಲಿ ಕೊರಡು ನರಬಲಿ ಆవుడుಂದಂಟ ಐಕು ದುಂಬು ಒಂದು ಆవుಡ್ಚ ಕೋರಿ. ಕೋರಿ ಕೋರಿ. ಕುಂಬುಡ ಬೊಕ ಅಂದ ಪೊರಿ. ಬಲಿತ್ತಲೆ ಕೊನ್ನ ಅಂದೆ. ಬೊಕ ಕಾಳಿ ದೇವಿ ಕುಂಬುಡ ಬೊಡ್ಚು ಕೂಷ್ಮಾಂಡ ನಿನ್ನ ಪದೆ ಪುದಿಪೆ ರಡ್ಲೊಂಜೆ ಏ, ಕುಷ್ಮಾಂಡ ಮಂಡ ಬಜ್ಜಿ ರಡ್ಲ ಒಂಜಿ ಅತ್ತು ಬೊಕ? ರಡ್ಲ ಒಂಜಿ ಅತ್ತು ಕುಂಬುಡ ಪಂಡ ಬೇತೆ ಕೂಷ್ಮಾಂಡ ಪಂಡ ಬೇತೆ ಐಟ್ರಿ ರಡ್ಡರ ಅಕ್ಷರ ಕೂಸ್ಮಣ್ಣ ಮೂಜರ ಬಜ್ಜಿ ಅಕ್ಷರ. ಎತ್ತ? ಬಜ್ಜಿ ಎತ್ತ? ಕುಷ್ಮಾಂಡ. ಎಂಕ್ ಮರ್ಲ ಶುರು ಆಪಡಪ್ಪ ಕೂಷ್ಟಮ ಫಲ ಆವು ಫಲ ಸೇರೆ ಕೂಷ್ಟಮ ಫಲ ಯಾನ ಕುಸುಮಡ ಅವಳು ಕುಸುಮಡ ಮಲ್ಲಿಗಾಡ ಕುಸುಮಡಂಜವು ನಮ ಐನು ಪೂರ ವ್ಯವಸ್ಥೆ ಮಲ್ಪ ಮಲ್ತದ ಈ ಈ ದರ್ಶನ ಪೇ ಎಂಕ ಅವು ಸಿದ್ಧಿ ಆತನು ಮಾತ್ರ ಓ. ಐಕ್ ಪೂರಕವಾಯಿನ ವಾತಾವರಣ ಇತ್ತನ ಮಾತ್ರ ದರ್ಶನ ಹಾ. ಅಂಚ. ಒಟ್ಟಾರೆ ದರ್ಶನ ಈರ್ನ ಅವ್ರೆ ಸಿದ್ಧಿ ಬತ್ತದ ದರ್ಶನ ಬಡ್ಚಿ ಈರ್ ದರ್ಶನ ಅಲ್ಪಲೆ ಈ ಜಂತ ಸಿದ್ಧಿ ಬಂಡ ಏರಿಯಾ ಈ ಜಂತ ಅಮ್ಮನ ಮೆಗ್ಗಿ ಅತ್ತು ಸಿದ್ಧಿ ಬಂಡ ಸಿದ್ಧಿ ಬಂಡ ಇದಾಯ್ತು ನಿಕೋಜಿ ಸಿದ್ಧಿ ಬಂಡದ ಅದಂದ ಈತ ಸಮಯ ಬೊಕ ಇಂಚಿನ ಸಾವುಗರ್ತಿನ ಅದೇ ಭಾಗವತರೆ ಸಿದ್ಧಿ ಬಂಡ ಒಲಿಯುನ ಒಲಿ ಬೊಡುಗೆ ಒಲಿ ಬೋಡತ್ತೆ ಒಲಿಪುನು ಒಲಿಪುನು, ಹಾ. ಪಂಡ ಏಕಾಗ್ರತೆ ಅಂದ ಇನ್ನ ಅರ್ಥ ಹೂವಾನ್ಲ ವಿಚಾರದ ಬಗ್ಗೆ ನಮ್ಮ ಏಕಾಗ್ರತೆ ದಿತ್ತಂದ ಆಯ್ತಾ ಅನುಗ್ರಹ ನಂಗೆ ತಿಕ್ಕಂದ ಯಾವ ಹೋಯ್. ಇತ್ತೆ ನಮ್ಮ ಅಮಾಸೆದಾನಿ ಅಮಾಸೆದಾನಿ ಬೋಡೈನ ಮತ್ತ ವಸ್ತುಲೇನ್ ತಯಾರು ಮಾಡ್ತದೆ ನಮ್ಮತ್ತೆ ಅವು ಜಾಗ ಮುಲನಿ ತೂದು ಬರ್ತದೆ ಅತ್ತ ಅಂದು- ಗುರ್ತ ಮಾಡ್ತದೆ ಅಂದು ಗುರ್ತ ಅಲ್ಪ ಪೋದು ಅಲ್ಪ ಮತ್ತೆ ತಯಾರಾದ ಪೂಜೆ ಮತ್ತೆ ಆಯ್ ಬುಕ್ಕ ಒಂಜಿ ನರಬಲಿ ಕೊಡು ನರಮಣಿ ಬಿಡತ್ತಾ ಇಂಗೆ ಬೋಡ ನಂಗೆ ಆಯ್ ನರಮಣಿ ಅತ್ತ ಇದನ್ನ ಏನಿಗೆ ಇರ್ತು ಓ ಯಾಕಂತಿಲ್ಲ? ಪೊನ್ನಾವಡು ಪೊನ್ನ ಅವಡು ಯಾನಪುಡ ಹಾ ಆನ ಮಣ್ಣ ವಾಯ್ದ ಇನ್ನು ನಿಮ್ಗೆ ನಮ ಕೆರ್ಪುಂಡೆ ನಿಮ್ಮೆನ್ನು ಸೈಪೆ ಅಂತ ಸಮಯ ನೆತ್ತೇರು ಬೋಡ ಅಪುಡ ದಿಂಜ ನೆತ್ತೇರು ಬೋಡ ಆ? ನೆತ್ತೇರು ಬೋಡ ದಯೆ ಅತ ನೆತ್ತೇರು ಬೋಡ ನಂಡೆ ಯಾನ ನಿಂಬಿಯಾವು ಆ. ನಿಂಬಿಯಾಟ ಅವ್ವೇ ಪುಂಟು ಅಂದಂದು. ಪುಂಟು ನಾಡು ಉಂಟು ಈ ಆಯನ ನೆತ್ತೇರ ಆಪುಜಿ ಮಂದಿರಿ ಉಂಟು. ಆಗ ಮುನ್ನೂತ್ತ ಅಲ್ಪ ಸಕ್ಕರೆ ಉಂಡಾಗ ಸಕ್ಕರೆದ ನೆತ್ತೇರು ಆಪುಜ ಸಕ್ಕರೆ ಸಕ್ಕರೆದ ನೆತ್ತೆರ ಅವ್ ಬೇರೆ ಕುಟುಂಬದವು ಐಕ್ ಸಕ್ಕರೆ ಅಂತ ಮುನ್ನೂತ್ತ ಅಲ್ಪ ಆಯ್ಜ ಆಯನ ಐದು ಮುಂಚೆ ನೋಡಿ ಅರ್ಥ ಎಂಚಿನ ನಮ್ಮ ಎಂಚಿನ ಮಾರ್ರೆ, ಅಂದ ಸಾವನಿಂದ ಬೊಕ ಸಕ್ಕರೆ ತಿನ್ನಾಪಿಗೆ ಮುಂಚಿನ ಅವಡಿ ಹೊಡೆದ ಎಂಚಿನ ಆಲ್ಪುಂಡು. ಖಾರ ಆಪುಜಾ? ಖಾರ ಯಾರು ಎಂಚಿನವ್ಯ ಅವು ಕಾಲಿಗೆ ಬಲಿ ಕೊರ್ಪುನು ನಮ್ಮ ನಿಕ್ಕಲ್ ನನ್ನ ನಿದಿಕ್ ಅರ್ಥ ಉಂಟಾ? ಯಾರು ಕೂಸ್ಮಾಂಡ ಕುಂಬುಡೊಂದು ದಾ ಸುಮ್ಮನೆ ಪೋಯಂಡ ಮಾರಿ ಪೋಂಡು ಮುರಾನಿ ಕುಟ್ಟಿ ವಾಡದ ಹೋಯ್ದೆ ಎಂಕಲ್ ಗಾರಿ ಪಡಿ ನಿಕ್ಕಲ್ ಕಲ್ಪನ ಪೋದಲ್ಪ ನಿಕ್ಕಲ್ನ ಸಿದ್ಧ ಮಾಡ ಪನ್ಪೆ. ಹೊಂದಾಣಿಕೆ ಮುಖ್ಯ. ಅಂದ ಬೊಕ್ಕ ಒಂಜಿ ಅವು ಬುಕ್ಕ ಏರಿಯಾಗಲ್ಲ ಅಂದ ಬೊಕ್ಕ ಒಂಜಿ ನಮ್ಮಡ ಅಭಿಪ್ರಾಯ ಭೇದಲು ಉಪ್ಪೆರೆ ಬಲ್ಲಿ ಇಜ್ಜಿ, ಒಂಜಿ. ಎಲ್ಲದಾನಿಗೆ ನಿಧಿ ತಿಕ್ಕದೆ ನಿಕ್ಕ ಆತು ಯಾವ್. ಅಂಚ ನಮ್ಮ ಇತ್ತೆ ಪೋದು ಸುರುಕು ಪೂಜೆಗೆ ಬೋಡೈನ ವ್ಯವಸ್ಥೆ ಅವಡು ಪೊನ್ನು ಏರ್ನಾಲ್ ಪಡೆದುಕೊಂಡುನೆ. ಏರ್ನಲ್ ನಿನ್ನ ಇಲ್ಲ ಬರ್ತೀನಿ ಪೊನ್ನು. ಭಾರತ ಇಲ್ಲದ ಬೈಟ್ ಪೂರ ಅಕ್ಲೆ ಮದಿಮೆ ಆದ ಖಂಡನೆ ಇಲ್ಲ ಬೋತು. ಅವು ಅವು ಮದುವೆ ನಾಪುಜು. ಮದಿಮೆ ಇನ್ನ ಕನ್ಯೆ ಪೊನ್ನೆ ಅವಡ. ಕನ್ಯೇರ್ ಕನ್ಯೇರ್ ಅವಡು. ಅತ್ತ ಅಜ್ಜಿ ಅವ ಅಜ್ಜಿ ಅವ ಅಜ್ಜಿ ಮದಿಮೆ ಆತಿಜಾ ಅತ್ತು ಬೊಕ್ಕ ಅದು ಮದಿಮೆ ಐನಕ್ಲ ಆಪುಜಿನ ಮನ್ಪೆ ಮಾರ ಕೂಡ ಅಜ್ಜಿ ಅವಾಗ ಮದುವೆ ಒಂದು ಅಜ್ಜಿ ಉಂಡವಲ್ಲ. ಮದಿಮೆ ಅಂದನ ಅಜ್ಜಿ ಉಂಟು ಹಾ ಮದಿಮೆ ಆತ ಅಜ್ಜಿಯರು ಏನು ಐದು ಮದಿಮೆ ಅಂದ ಅಜ್ಜಿ ಆಯನ ಅವಳು ಅವಳು ದಿಕ್ಕಂದ ಆಯ್ತು ಅವಳು ದಿಕ್ಕುವ ಅವು ಒಂದು ಎಂಚಿನ ಬಂಡ 14 ವರ್ಷ ಕರೀದೆ ಎಂಚಿನ ಸಾವು ಸಾವು ಸೋಡಸ ಆ, ಅಂಚಿತ್ತಿನ ಪೊಣ್ಣು ಸೋಡಸ. ಸೋಡಸಿ ಪನ್ಪೆರ್ ಐಕ್. ಆ, ಸೀಸಿ ನಮ್ಗೆ ಸೋಡಸ ಅಂಚಿತ್ತಿನ ಒಂಜಿ ಪೊಣ್ಣುನು ಅವು ಪಂಡ ಎಡ್ಡೆ ಮನಸ್ಸುದವು ಆ, ಒಂಜಿ ಆಣ್ ಮತ್ತೆ ಪಾತೆರ. ಲತ್ತು ಪೊಣ್ಣು. ಆ, ಅಂಚಿತ್ತಿನ ಪೊಣ್ಣು ಅನ್ಕೊಂತ ನಿನ್ನ ಗೊತ್ತುಡು ಅಲ್ಲ ಇಜ್ಜ ಆಯನ ಗೊಂತು ಎಂಚಿನ ಮಾರೆ ನೀವು ಬೆತ್ತದ ಬೇರೆ ಹೋಗಿದ್ದ ನಾಯನ ಗೊಂತು ಉಂಡ ಮೇನ ಗೊಂತು ಉಂಡ ನಾಡ್ಗಣಮ್ಮ ಆ, ಪೋಯ್. ಓಲಲ್ಲ ತಿಕ್ಕು ತಿಕ್ಕಣ ನಾನ ಕೊನತ್ತದ ಕಾರ್ ಪುಣ್ಯ ನೀತಿ ಒಕ್ಕುನ್ನೆ ಒಕ್ಕಿ ಮುಕ್ಕಂ ಪಾಲಕ್ ಚೊರ ಅನ್ ಪೆರದ್ದಿ ಇಜ್ಜಿ, ಇಜ್ಜಿ. ಅರ್ಧ ಎಂಕ್ ಒರಿನ ಅರ್ಧನ ನಿಕ್ಕಲ್ ರಡ್ ಜನ ಪಟ್ಟ ನೋಡು ಅದು ಎಂಚ ಎಂಕ ಅರ್ಧ ಯಾವ್ಜಿ ಎಂಕ ಅವು ಅರ್ಧ ಪೂರ ತುಂಬಿ ಇತ್ತೆ ಯಾವ್ಜಿ ಅರ್ಧ ಯಾವ್ಜಿ ಅಂದ ದುಂಬುಡು ಕಣತಿ ಇನ್ನದಲ್ಲ ಇಜ್ಜ ಎಂಚಿನ ಎಂಬಿ ಓಡಿ ಓಪನೆ ಅರ್ಧ ಯಾವ್ಜಿ ವನ್ಪ ಮಾರೆ ನಿಕ್ ನಿಕ್ ಈ ಸರ್ರೋಗ ಅರ್ಧ ಯಾವ್ಜ ಅಂಚದ್ ಎಂಚಿನ ಅರ್ಧ ಮಾರೆ ನಿಂಗುನ ಅರ್ಧ ಅತ್ತು. ಇಂದು ಬೊಕ್ಕ ಪಾಲ್ ನಿಂಗುನ ಬುಡ್ನ ಬೇತೆ ವಾ ನಮ್ಮ ಅಲ್ವಾ ಮೂಜಿ ಪಾಲ್ ಮಲ್ಪ ಮೂಜಿ ಪಾಲ್ ಮೂಜಿ ಪಾಲ್ ಒಂಜಿ ಪಾಲ್ ಎಂಕ್ ಹಾ, ಒಂಜಿ ಪಾಲ್ ಎನ್ನ, ಆ, ಒಂಜಿ ಪಾಲ್ ಒಂಜಿ ಪಾಲ್ ನಿನ್ನ. ಆ, ಖರ್ಚಿಲ್ಲ ಖರ್ಚಿಲ್ಲ ಮೂಜಿ ಪಾಲ್ ಖರ್ಚಿಲ್ಲ ಮೂಜಿ ಪಾಲ್. ಆ, ಅಪ್ಪ ಸರಿ ಅಣ್ಣ ಸರಿ ಅಣ್ಣ. ಗಲಾಟಿಜ್ಜಿ ಸರಿ. ಯಾನೆ ಲೆಕ್ಕ ಇಂಡಿಯಾ ಬುಕ್ಕ ಸುರುಟೆ ತೊಂದು ಬುಕ್ಕ ಕಡೆಯಕ್ಕೆ ನಮ್ಮ ಒರಿನೇಟ್ ಮೂಜಿ ಪಾಲ್ ಮಾಲ್ ಪೊಡಮನೆ ಏ, ಅಂಚೆ ಮುರಾಣಿ ಮಲ್ನಕ ಅದು ಮುರಣಿ ಎಂದದ ನ್ಯಾಯ ಅರ್ಥ ಮಾರಿ ಆ, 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 ಜನ ಸೋತದ್ದು. ಪೋಯ್, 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 ಪೋಯ್. ಚೆನ್ನೈ ಪಲ್ಪಿನ ಪಿರಯದ ಮಾದಿಯೇ ಎನ್ನದು ಕರಿದಿನ ಗತಿನೋ ದುನ್ನದ ಬುಡನವು ಪಿರಣ ಬೋಯಿನ ಬುಕ್ಕ ಎನ್ನ ಬಂಪಿನಾದಾದಂದು ಚೆನ್ನಯ್ಯ ಪಲ್ಪಿನ ಪಿರಯದ ಪಾಣಿ ಚೆನ್ನಯ್ಯ ಪಲ್ಪಿನ ಪಿರಯದ ಮಾಣಿ ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಲ್ಪುಲೆ. ಆಹಾ. ನಮಸ್ಕಾರ ಬುದ್ಧಿ. ನಮಸ್ಕಾರ. ಏರು ಗೊತ್ತಾಂಡಿ? ಏರುಂದು? ಯಾನ್ ಚೆನ್ನೈ. ಚೆನ್ನೈ? ಹಾ. ಚೆನ್ನು. ಚೆನ್ನು. ಆಹಾ. ಚೆನ್ನೈ ಎಂದು ಅನ್ನಾಗ ಈರು ನನ್ನ ದಾದಾನ ಆಲೋಚನೆ ಅಲ್ಪೊಡ್ಚಿ. ಆ. ಆ ಚೆನ್ನೈ ಆ. ಕಾಜಿದ ಚೆನ್ನೈ. ಹಾ ಹಾ ಹಾ. ಊರುಡು ಒಂಜಿ ಕಾಜಿದ ಬೇರದೈ, ಆ. ಒಂಜಿ ಸೀರದ ಬೇರದೈ. ಅಂದು. ಇಂಚ ಮಾತ ಒಂಜಿ ಬದುಕರೆ ಒಂಜೊಂಜಿ ಸಾದಿ ಇಂದಿಜ್ಜೆ ಮಾತ. ಬಳೆಗಾರ ಚೆನ್ನೈ. ಅಂದ ಅಂಚ ಯಾನು ಕಾಜಿ ಮಾರುನೈ. ಅಂದಪ್ಪ. ಕಾಜಿ ಬಂದ ಇಲ್ಲಿಲ್ಲದೆ ಪೋದು ಆ. ಪೊಣ್ಣು ಜೋಕುಲೆಗ್ ಅಕಲ್ನ ಕೈಕೆ ಕುಪ್ಪಿದ ಕಾಜಿನ ಮಣ್ಣದ ಕಾಜಿನ ದೀದು ಬರ್ಪುನ ಅಂಚಿತ್ರ ಒಂಜಿ ಉದ್ಯೋಗ. ಆ. ಅಂಚನೆ ಬಾರಿ ವರ್ಷರ್ದು ದುಂಬು ಒಂಜಿ ದಿನ ಕಾಜಿ ಮಾರ್ರೆ ಅಂದ ಕಾಡ ಸಾದಿಡೆ ಪೋನಾಗ ಆ. ಒಂಜಿ ಬಾಳೆದ ಬುಲಿಪು ಕೇನ್ ಹಾ. ಏರ್ನಪ್ಪ ಬಾಳೆ ಬಂದದು ಕೈತಾಲ್ ಪೋದು ತೂಪೇನೆ. ಆ. ಒಂಜಿ ಬಾಳೆ ಆ. ಪೊಣ್ಣು ಬಾಳೆ. ಪೊಣ್ಣು ಬಾಳೆ. ಅಂದು. ಏರ್ ನಾವು ಏರ್ನಂದು ಏರೇ ಗೊತ್ತು? ಅತ್ತ. ಪ್ರಪಂಚ ಬಂಡ ದಾನೆ ಎಂದು ಗೊತ್ತಿಜ್ಜಂದೆ. ಆ. ಆಯ್ತಾ ಆತಿಗೆ ಬುಲ್ತೊಂದುಂಡು. ಪುರು ಬಾಳೆ. ಅಂದು. ಹಾ. ಏರಿದಾದ ಏರೆಗ್ ದಿನ್ನಾದ ಪೋಂಡ ಏರೇ ಗೊತ್ತು? ಆತಿ. ಕಾಡ ಸಾಧ್ಯ ಪಾಡ್ದು ಪೋತೇರಿ. ಹಾ. ಕಾಡದ ದೇಬೇರಿ ಎನ್ನ ಕೈಕ್ ಈ ಪರಬ್ಬೆ ಸೈಪಿ ಬೊರ್ತುಗು ಪಿರನ ಪೋನಗ ಒಂಜಿ ದೊಂಡೆಗೊಂಜಿ ಪೊಟ್ಟು ನೀರು ಬುಡಿಯಾರ ಒಂಜಿ ಪೊಣ್ಣು ಬಾಲ್ಯಾನ್ಲ ಇಪ್ಪಡು ಬಂದದು ಕೊರಿಯರೋ ಪನ್ಪುನಂಚಿತ್ನ ಅರ್ತಿ ಪೀರ್ತಿಡು ಕಣತದು ಪೊರ್ಲುಡೆ ಮೋಕೆಡು ತಾಂಕಿಯೆ ನಿಕ್ಕಲ ಏರ್ಲ ಜೇರಡ ಆತಿ ಎಂಕಾಳು ಅಲೆಗ ಯಾನ್ ಆತಿ ಆ ಬಾಲ್ಯದ ಪೊರ್ಲು ಬೊಲಿಗೆನು ತೂನಗ ದಾದ ಪನ್ಪರ್ ಸ್ವಾಮಿ ನರಮ್ಮನಿಯಾಗ ಬದುಕುಡು ಸುಖ ಪಂಡ ದಾನೆ ಅಂದ್ ಪನ್ಪುನವು ಗೊತ್ತಾಯಿನ ಎಂಕ ಅಪ್ಪಗ ಓಹೋ ದೇವೇರು ಅರೆಗೆ ಮಾತೆರ್ನ ಇಲ್ಲಡೆ ಬರಿಯರಾಪುಜಿ ಪಂಡದು ಪ್ರತಿ ಒಂಜಿ ಇಲ್ಲಡೆಲ್ಲ ಒಂಜೊಂಜಿ ಬಾಲೆನು ಕೊರಿಯರಿಗೆ ಆ ಬಾಲೆದ ತೆಲಿಕೆಡು ದೇವೇರ್ನ ನಿಷ್ಕಲ್ಮಶವಾಯಿನ ತೆಲಿಕೆ ಉಂಡು ಪನ್ಪುನವು ಎಂಕಿ ನಿಕ್ಕಾನಗ ಅರ್ಥಾಂಡ ಬುದ್ಧಿ ಆ ಬಾಲೆದ ಕೊಂದಟದ ಪಾತೆರ ಅವು ಒಂಜಿ ಅರ್ತಿ ಪಿರ್ತಿಡು ಅಜ್ಜ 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 ಬನೊಂದು ಎನ್ನ ಮೇಯ್ತೆ ನೆಲೊಂದು ಇಪ್ಪುನು ಅಂಚಂದು ಬಾಲೆದೊಟ್ಟಿಗೆ ಗೊಬ್ಬೊಂದು ಕುಲ್ಲರಾಪುಂಡ ನಮ್ಮ ಒಂಜಿ ಬಂಜಿ ದಿಂಜೊರ್ಚೆ ಅಂಚೈತೆ ಓ ಸಂಸಾರ ಸಂಸಾರ ಆತಂದು ಸಂಸಾರ ಬಂಡ ಮಾತೆರ್ಲೆಕ್ಕನೆ ಎಂಕಲೊಂಜಿ ಮದಿಮೆ ಆಂಡ್ ಮದಿಮೆ ಅದು ಅಲೆಗ್ ಒಂಜಿ ಬಯಕೆದ ಕಾಜಿ ದೀವೊಡುಂದು ಎಂಕ ಮನಸ್ಸು ಇತ್ತಂಡು ಬಯಕೆದ ಕಾಜಿ ದೀಪುನ ದುಂಬೆ ಮದಿಮೆ ಆಯ್ನೇನೆ ಬಯಕೆನ ಅತ್ತ ಮದಿಮೆ ಆದ್ ಒಂಜಿ ವರ್ಷ ಆದ್ ಒಂಜಿ ಬಯಕೆದ ಒಂಜಿ ಮದಿಮಲೆಗ್ ಒಂಜಿ ಕಾಜಿ ದೀಪುನ ಕ್ರಮ ಇಜ್ಜಿ ಅಂಚ ದೀವೊಡುಂದು ಎಂಕ ಮನಸ್ಸು ಇತ್ತಂಡು ಆಂಡ ದಾನೆ ಆಲ್ಪುನು ಆಲ್ ಬತ್ತಂದು ಏನನ್ನ ಮದಿಮೆ ಆದ್ ಬತ್ತನ ಒಂಜೇ ತಿಂಗಳು ಬರಿತಿಲ್ಲದೆ ಕಾಜಿ ದೀದಿಲ್ಲ ತಂದು ಪೋಯಿ ಅಪ್ಪಗೆ ಕಾಜಿ ಮಾರೋದು ಕಾಜಿ ಮಾರುಂತ ಯಾನು ಕಾಜಿ ಮಾರ್ರೆ ಪೋಯತಿ ಆ ಇಲ್ಲ ಅನ್ಕೊಳ್ಳೋದು ಕಾಜಿ ದೀ ದಾದಾ ಅನ್ಪುನು ಆನೆ ಬರ ಅಂದೇ ಬ್ರಹ್ಮದೇವರು ಪ್ರತಿ ಒರಿಯನ್ನು ಸೃಷ್ಟಿ ಮಲ್ಪುನಗಲ ಆಯನ ಆಯನ ಮುಂದೋಡು ಒಂಜಿ ಬರೆ ದಿಪ್ಪುವರಿಗೆ ಆಯ್ನ ತಪ್ಪಾರೆ ಏರೆರ್ದು ಸಾಧ್ಯ ಉಂಡು ನಿನ್ನ ಬರೆಯರ ಬನ್ನಾಗಿ ಈ ರಜೆ ಇಟ್ಟಿತ್ತಾಳೆ ಆತಿ ಆತಿ ಅನೆಟ್ಟು ಬರೆ ನಾವು ಮನೆಟ್ಟು ಹಾಕಂಡ ಪೋಪುನ ಬನ್ನ ನಮ್ಮ ಪಾಲಗ ಸಂಬಂಧಲು ಓವು ಆಲ್ ಏನನ್ನ ಮದಿಮೆ ಆದ ಬತ್ತನಾಲ್ ಆಲ್ ಕಡೆ ಮುಟ್ಟ ಇಪ್ಪೊಡಿತ್ತಂಡು ಇತ್ತಲ್ಲ ಇಜ್ಜಿ ಈ ಬಾಲೆಂಕ ತಿಕ್ಕಿನ ಉಂದಿಯನ್ನ ಸಂಬಂಧನ ಉಂದಿಯನ್ನೊಟ್ಟಿಗಿಜ್ಜ ಅಂದಪ್ಪ ಅಪ್ಪಗನ್ನಂದ ನಿಜವಾಯಿನ ಸಂಬಂಧ ಓವು ಮಾನವೀಯತೆದ ಸಂಬಂಧ ಯೋಗ ಬೋಡಿಯ ಆ ಮಾತೆಕಲ ಯೋಗ ಬೋಡು ಆತೆ ಪಾತೆರ್ನಂದಾಂಡ ಪೊಕ್ಕಾಡೆ ಉಂದುವೆ ಸುಮಾರು ಪೊರ್ತಾವು ಒಕ್ಕಡೆ ನಮ್ಮ ಬಂಜಿದ ಸಾದಿನಾಡೋಡತ್ತೆ ಅಂಚ ಏಪಾಲ್ದ ಲೆಕ್ಕನೆ ಇನ್ನಿಲ್ಲ ಕಾಜಿ ಮಾರಿಯರೆ ಬಿದಾಡ್ನು ಬಿದಾಡಿಯರೆ ಬಿದಾಡೋಲಿಯೇ ಅಂಡ ಯಾನು ಒಂಜಿ ಗಲಿಗೆ ಇಲ್ಲ ಇಜ್ಜಿಂದ ಆ ಬಾಲೆ ಅಯ್ಯೋದೇ ಬೇರೆ ಐನು ಪಂಡದ ಬೇರೆ ಜನಜಿ ಅವು ಎನ್ನ ಬೀಲದ ಲೆಕ್ಕ ಎನ್ನ ಬೀರಾವಡೆ ಬರು ಯಾನ್ ಪೋನಗ ಅದು ಪೋಯರ್ಲ ಕಾಡು ಸಾಧ್ಯತೆ ಮಾರಾಯ ದೂರ ಉಂಡತ್ತ ಅಂಚ ಅದು ಬಾಲೆಡ್ ಒಂಜಿ ಪಾತೆರ ಪಾತೆರ್ದು ಅಂದು ಆಲೆಡ್ ಒಂಜಿ ಪಂಡದು ಐದು ಬೊಕ್ಕ ಯಾನ್ ಪೋಪುನ ನಿಗಂತ ಮಲ್ದೆ ಅವು ಅಪ್ಪಣ್ಣ ಬಾಲೆನು ತೂತಾರ ಇರು ಎನ್ನ ಪುಳಿ ತೂತಾರ ದಾದ ಪನ್ಪಾರ್ ದಾದ ಪನ್ಪಾರ್ ಇರು ಅಯ್ಯೋ ದೇವೇರೆ ಎನ್ನ ಬಾಲೆದ ಅವು ಪುರ್ಲು ದಾದ ಅಂದು ಈರು ತೂದೆ ಅನುಭವಿಸೋ ಪಂಡದು ಗೊತ್ತಾವನು ಬಾಲೆ ಇಂಚ ಬಾಲೆನೇನ ಎಲ್ಲೇ ಬಾಲೆ ಎಲ್ಲೇ ಬಾಲೆ ತಪ್ಪ ಬಾಲೆ ಅವು ಸಾಂಕಿನಕ್ಲೆಗ್ ಹಿರಿಯಕ್ಲೆಗ್ ಜೋಕುಲೆಗ್ ಮುಪ್ಪ ನಲ್ಪ ಕರಿಂಡಲ ಅವು ಬಾಲೆನೆ ಅಂಡ ಉಂದೆಕ್ಕಲ ದಾಲ ದಿಂಜ ಪೇರ ಆತಿಜಿ ಒಂಜಿ ಪದಿನಾಜಿ ಆಪನ ಆತರೆ ಅಂದ ಅದಕ್ಕೇನಿ ಒಂಜಿ ಜವಾಬ್ದಾರಿ ಬತ್ತನತ ಅಂದ್ ಹೆಂಗ್ ಕತೆ ಅಂದ್ ಈರ್ ಜವಾಬ್ದಾರಿ ಜೊತೆ ಯಾನುಲ್ಲೆ ಆದಿ ಅವು ಬಾಲೆ ಓ ಬಗ ಅಪ್ಪೆ ಓಲೆ ಬೋಯ ಪೋಡಿಗೆಂಡೆ ಓಡಿಗೆ ಐಜಿ ಮಗ ಬೊಕ್ಕ ಅಕಲ್ ಬಾರ್ನು ರಡ್ಲ ಒಂಜೆತ್ತೆ ರಡ್ಲ ಒಂಜೆನ ಅಜ್ಜರೇ ಯಾನ್ ಬತ್ತಿನ ಗೊತ್ತಾಂಡಿರೇಗ ಎಂಕು ಗೊತ್ತಾಯ್ತು ಮಗ ಮೆಲ್ಲ ಮೆಲ್ಲನೆ ಬತ್ತೀನಿ ಎಂಕು ಗೊತ್ತಾವಂದೆ ಕುಲ್ಲುವ ಮಗ ಈರ್ನ ಗೆಜ್ಜೆದ ಸ್ವರ ಈರ ಕಣ್ಣಿಗೆ ಕೈ ಬತ್ತನಾಗ ಈರ್ನ ಕೈ ಅತ್ತಂದ ಆತ ಮೆತ್ತನೆ ಬೇತೆ ಏರ್ನ ಕೈ ಪೋಡಿ ಲೆಕ್ಕ ಮಲ್ತಾರ ಪೋಡಿ ಲೆಕ್ಕ ಮಲ್ತಿಂದಾಯ್ ಈರ್ನ ಮೋನೆಡೊಂಜಿ ತೆಲಿಕೆ ತೂವಂದೆ ಯಾನ ಕಾಡುಗ್ ಪೋಯೆನ್ ನನ್ನ ಎಂಕ್ ಬಂಜಿಗೆ ನುಪ್ಪು ಸೇರುವ ಮಗ ಐಕ್ ಬೋಡದು ಯಾನ್ ಪೋಡಿ ಲೆಕ್ಕ ಮಲ್ಪುನಾಗ ಈರ್ ತೆಲಿಪೋರತ್ತೆ ಅಜ್ಜರೇ ಓ ಏತ್ ಪೊರ್ಲಿ ಈರ್ ಇಜ್ಜಿ ಮಗ ಪುಡ್ಕೆನ ಪುಡ್ಕೆನ ಆತರಿ ಈರ್ ಇಜ್ಜಿ ನನ್ನಲ ಆವರಣ ಏಪ ಅಜ್ಜರೇ ಅವು ಇತ್ತೆ ನನ್ನೈತೆ ಎಲ್ಲಂಜಿ ಏನಾನು ಕೊನದು ಮೀಪಾರ ಉಂಡು ಮೀಪಾದ ಜಪುಡ ಅನ್ನಗ ಸರಿ ಸಾಧಾರಣ ದಾದ ಪಾತಿರ್ ಮಜ್ಜರಿ ಅಂಚಿಪುರ ಪಂಡ್ರೆ ಬಲ್ಲಿ ದಾನೆ ಮೆತ್ತನೆ ಮೆತ್ತನೆ ಉಂಡು ಚರ್ಮ ಮಾತ ಅಂದ ಅವು ಇತ್ತೆಲ್ಲ ಅತ್ತ ಮಗ ಅಂಚೆನೆ ಒಂಜಿ ಪುನಃ ನಾಲ್ ದಿನ ದೀವೋಡು ಬೊಕ್ಕ ನೆರ್ದಲ ಮೆತ್ತನೆ ಇಂಚ ಒಯ್ಪುನಾಗ ಇಂಚ ಏತ ದೂರ ಬೋಡು ನಲ್ಲ ಬರ್ಪುಂಡು ನಾಲ್ ದಿನ ದೀಂಡ ಮೂಕಿತ್ತು ನಾಡೆ ಬರ್ಪೆನ ಪಲ್ಲೆಗೆ ವಾಸನೆ ಬರ್ಪುಜಿ. ಹಾ, ವಾಸನೆ ಬರ್ಪುಂಡತ್ತ. ಬೊಕ್ಕ ಹಾ ಹಾ ಹಾ. ಅಜ್ಜರೆ, ಓ, ಇರೆಗ್ ಪ್ರಾಯ ಎತ್ತಾಂಡು? ಏರೆಗ್? ಇರೆಗ್. ಎಂಕ್ ಹೆಚ್ಚಾತಿಜಿ ಮಗ. ಬೊಕ್ಕ ಏತ್ ಕಮ್ಮಿ? ಎಂಕ್ ಇರುವ. ಇರುವ ಕಮ್ಮಿ? ಆ? ಇರುವ ಕಮ್ಮಿ? ಇರುವ ಕಮ್ಮಿ ಆತ್. ಬೊಕ್ಕ? ಇರುವ ಆಂಡ ನೂದು ಬರ್ತೀಯ. ಎನ್ಪಾಂಡ ಅಜ್ಜರೆ ಇರೆಗ್? ಈ ಐಕ ಆ ನಮನೆ ದಾಯ ಅಕಲ್ ಚಕ್ರ ತಿರ್ಗಿನಕುಲ್ಲ ಕಾಣ್ಪುನಿ. ಅಂಚತ್ತು. ಎನ್ಪ ಆತಿಜಿ, ಎನ್ಪ ಕರಿಂಡು. ಅಂದೆ ಅಜ್ಜರೆ. ಹಾ. ಈ ಇಪ್ಪೊಡು ಅಜ್ಜರೆ. ಓ. ನನ್ನಲ್ಲ ಇಪ್ಪೊಡಿ ಇರು. ಓದೆಗ್ ಮಗ? 100 ವರ್ಷ ಬದುಕೊಡಿ ಇರು. 100 ವರ್ಷ ಬದುಕೊಡುಂದು ಈ ಪಣುವನೆ. ಆ. ತೆರಿನಕುಲು ಪನ್ನ ಪಾತೆರಗೆಂದಿಜರೆ ಮಗ? ದಾನೆವು? ಹಾಸಿಗೆಯಲ್ಲಿ ಏಸಿಗೆಯಾಗಿ ಆ. ನಮ್ಮವರಿಗೆ ಭಾರವಾಗಿ ಬದುಕುವುದಕ್ಕಿಂತ ಆ. ಹರಿಪಾದವನ್ನು ಸೇರುವುದು ಲೇಸು. ಆಂಡ ಆ. ಇರೇಡ್ದು ಪೋಯನ ಪೋವಡು ನಕಲು ನಾನು ಉಳ್ಳಿರತ್ತೆ, ಬದುಕುದುಳ್ಳಿರತ್ತೆ. ದಾದಾಲ್ಪುನ್ ಮಗ. ಆ. ಇತ್ತೆ ಪುರ ಅಂಚೆನೆ. ಆ. ಇತ್ತೆ ಆ. ತಾರಾಯಿಪುರ ಒರಿ ಉಂಡು. ಹ್ಮ್. ಬಣ್ಣಂಗ ಎತ್ತ ತಾಳ್ನು. ಒಂದಜ್ಜರೆ. ಅಂಚ ಏನರ್ದು ಪ್ರಾಯದಾಕುಲು ಪೂರ ಉಳ್ಳೇರು. ನನ್ನಲ್ಲ ಬದುಕುದುಲ್ಲೇರು. ಬದುಕುದುಲ್ಲೇರು. ನಮ್ಮ ಮಲ್ತನ ಹತ್ರನ ಆತ ಹೆಚ್ಚಾತು. ಈರ ಸೈನೆಟ್ಟ ಬದುಕೊಡಿರು. ಆ? ಸೈನೆಟ್ಟ ಬದುಕೊಡಿ. ಅವು ಯಾನಂದ ನನ್ನೊಟ್ಟಿಗೆ ಇತ್ತಿನ 15 ಜನ ಪೋದ ಆತನು. ಆತಂದು. ಅಪ್ಪಂಡ ಈರು ಪದ್ನಾಜಿ ತಾರ. ಪದ್ನಾಜಕ್ಕೆ ಇಜ್ಜಿ, ಪದ್ನಾಜಿ ಮುಟ್ಟ ಯಾನು ಒರಿಯುಜಿ, ಪದ್ನಾಜಕ್ಕೆ ನಿಕ್ಲೆಗೆ ಯಾನ್ ತಿಕ್ಕುವೆ. ಅಂಚತ್ತು ಈ ಬದುಕೋಡು ಸೈಯರ ಬಲ್ಲಿ ಪದ್ನಾಜಿ ತಾರ ಆರ ಬಲ್ಲಿ ಪನ್ಯ ನಾತೆ. ಬಾಲೆ. ಓ. ಯಾನು ಸೈಯೋಡು ಸೈಯರ ಬಲ್ಲಿ ಬದುಕೋಡುಂದು ಪಂಡಂದಾಂಡ ಪೆರಾಯ ಕೇಂಡ ಮಗ. ಕಾಡಿಡಿತನಂಚಿತ್ತನ ಮರತಲೆ ಕಣೆ. ಆ. ಎಂಕ್ಲೆಗ್ ಊರ್ ದೂರ ಆತಂಡು, ಕಾಡು ಕೈತಲ ಆತಂಡು. ಇನಿ ಎಲ್ಲನ ಬುರ್ದು ಬೋಪುನಂಚಿತ್ತನ ಶರೀರ. ಯಾನು ಸೈಪೇನೆ ಪಂಡದ ದಾಲ ಬೇಜಾರಿಜ್ಜಿ ಮಗ. ಅಂಡ ನಿನ್ನ ಒಂಜಿ ಎಡ್ಡೆ ಪೊರ್ಲು ಬೊಳ್ಳಿಕೆನು ತೂದು ಐದೊಕ್ಕ ಯಾನು ಸೈತದು. ಅಜ್ಜರೆ, ಅಜ್ಜರೆ, ಅಂಚಿನ ಪಾತ್ರೆ ಪನೊಚ್ಚಿ ಎಂಕಿರನ್ ಬುಂಡೆ ಬೇತಿ ಏರುಳ್ಳೇರು ಪನ್ನೆಗೆ. ಬೊಕ್ಕ ನಮ್ಮ ತೆಲ್ ತೊಂದ್ ಮಲ್ತೊಂದು ಇಪ್ಪೊಡಿ. ಆ, ಅವಂದು ಆ. ಈತ ಉಲ್ಲಾಸ, ಈತ ಉತ್ಸಾಹ ದಾದಜ್ಜರೆ ಕಾರಣ ದಾದೆ? ಕಾರಣ ಉಂಡು ಮಗ. ದಾದೆ? ಯಾನಿತ್ತ ಪಿದಾಜ್ಞಾತ. ದೂರ. ಆ? ಒಡೆಯರು. ಆ, ಓ. ನನ ಪೋಡ್ದಿಜ್ಜಿ. ಕಾಡೆ ಈ ಬಾಲೆಗ್ ಪಂಡ ಒಂಜಿಲ ಅರ್ಥ ಆಪುಜಿ. ಇರು ಒಡೆ ಪೋಪಿನಿ? ಚಕ್ಕೆ ಆಂಡ್ ಅಂಚ ಕೇಣುವೆರ ಏರ್ಲ? ದಾನೆ? ಏರ್ಲ ಒಂಜಿ ಎಡ್ಡೆ ಬೇಲೆಗ್ ಪಿದಾಡ್ನಾಗ ಪುಚ್ಚ ಅಡ್ಡ ಆತಲೆಕ ಓದೆಗ್. ಅಪಸಕುನ. ಅಪಸಕುನವು. ಆ. ಅಂಚ ಕೇನೇರಲ್ಲಿ? ಬೊಕ್ಕ ಎಂತ? ಈರ್ ದೂರ. ಆ. ದೂರ ಒಡೆ? ಏ? ದೂರ ಆಯ್ ಬೊಕ್ಕ ಕುಡ ಓಡಿದಾಯ್. ಅಪ್ಪಣ ಒಡ ಬುಡೋಡೆ. ಓಡ ಬುಡೋಡು. ಹಾ, ಓಡ ಬುಡು. ಈ ಬುಡ್ ಜಂಡ ಯಾನ್ ಬುಡ್ಪೆ ಅವ. ಹಾ, ದೂರ. ದೂರ. ಹಾ. ಅಜ್ಜರೆ. ಓ. ದೂರ ಈರ್. ಯಾನ್ ಕಾಜಿ ಮಾರಿಯಾರೆ ಮಗ. ಕಾಜಿ ಮಾರಿಯರೆ? ಆ. ಈರ್? ಹಾ. ಇತ್ತೆ? ಇತ್ತ. ಈ ಪುರ್ತಗು? ಈ ಪೊರ್ತುಗು. ಅಂದೆ ಅಜ್ಜರೆ. ಆ. ಆಯ್ ಬೊಕ್ಕ? ಆಯ್ತು ಬೊಕ್ಕ ಕಾಜಿ ಮಾರ್ದು ಆ. ಪೇಂಟೆಗ್ ಪೂರ ತಿರ್ಗದು ಆ. ಪೇಂಟೆಡ್ ಪೂರ ನಮ್ಮ ಕಾಟೀಲ್ಗ್ ಸಾಮಾನು ಆವಡತ್ತೆ, ಅರಿಯ ಮುಂಚ ಉಪ್ಪು ಸಕ್ಕರೆನ ಪೂರ ಪತೊಂದು ಬರ್ಪೆ. ಬಯ್ಯದ ಪೊರ್ತುಗು ಅಟಿಲ್ ಈರು ಇಲ್ಲಲ್ಲಿ ತೊಂದು ಪೊರ್ಲುಡೆ ತೂವೊಂದು ಇಪ್ಲೆ ಗೊಬ್ಬೊಂದು ಇಪ್ಲೆ. ಆ. ಎಂ ಪೇಂಟೆ ಪೋದು ಬರ್ಪೆ. ಅಂದೆ? ಆ. ಯಾನ್ ದಾದ ಮಲ್ಪುಡದು ಮುಟ್ಟ? ಇರೆಗೊಂಜಿ ಬೇಲಂಡು ಮಗ. ಇಂಚಿನ ಚೆರು. ಬಂಗಾರ ಬಾಲಿಗಿ ಪಿದಗಿ ಪೋಬಡೆ ಮಗಾಗ, ಬಂಗಾರ ಬಾಲಿಗಿ ಪಿದಗಿ ಪೋವಡೆ ಮಗ ಬಾಲೆ, ಬಾಲೆ. ಬಂಗಾರ ಬಾಲಿ ಪಿದಗಿ ಪೋವಡೆ ಮಗ, ಬಂಗಾರ ಬಾಲಿ ಪಿದಗಿ ಪೋವಡೆ ಮಗ, ಸಿಂಗಾರುಡೆ ರಾಣ ತೂಂಡ, ಸಿಂಗಾರುಡೆ ರಾಂಡ್ಲ ತೂಡಾಗೆ ರಂಗಗಿ ಮನಬುತ್ತು ದಿಟ್ಟಿಯೇ ಮೂರಪ್ಪೆ, ರಂಗಗಿ ಮನಬುತ್ತು ದಿಟ್ಟಿಯೇ ಮೂರಪ್ಪೆ, ತೆಂಗುಡಿ ಸತ್ಯವು ಬಾಲಿ, ಬಂಗಾರ ಬಾಲಿಗಿ ಪಿದಗಿ ಪೋವಡೆ ಮಗ, ಪಿದಗಿ ತಿಕ್ಕಡೆ ಮಗ, ಪಿದಗಿ ತೂಬಡೆ ಮಗ ಬಾಲೇ. ಪೇಂಟೆಗೆ ಪೋದು ಕಾಜಿ ಮಾರದು ಬರ್ಪುಣಾತ ಪೊರ್ತುಗು ಈರಲ್ಲ ಇಲ್ಲಲ್ಲ ಪಿದಾಯಿ ಬರಡೆ ಮಗ. ಅಂಚ ಆಪುಂಡೆ. ಬಾಕಿಲ್ ಪಾರ್ದು ಇಲ್ಲದ ಉಲಾಯಿ ಕುಲ್ಲುಲೆ ಮಗ. ಅದಾಂಡ ಬೋಡಾಂಡ. ಬೋಡುಂಡ ಇಲ್ಲದ ಉಲಾಯಿ ಇಜ್ಜೆ. ಈರ್ ಬೇಗ ಬತ್ ಬರೋಡು ಮಾತ್ರ. ನಾನು ಬೇಗ ಬರ್ಪೆ ಮಗ. ಈರ್ ದಾಯಿ ಬಿದಾಯಿ ಬರೋರ್ಚಿ ಬನ್ನಿ. ದಾಯಿಗ್ ಈರ್ ಬಜಿ ಬಾಲೆತ್ತ ಮಗ. ಬೊಕ್ಕ ಬಂಗಾರ ಬಾಲೆ ಅಂದೆ ಅಂದು ಮಗ. ಬಂಗಾರ ಬಾಲೆ ಆಯ್ನಂಚಿತನ ಈರ್ನ ಈ ಪೊರ್ಲ ಪೊಳ್ಳಿಗೆ ಪನ್ಪುನವು ನಮ್ಮ ಲೆಕ್ಕಂತನ ಒಂಜಿ ಕಾಜಿ ಮಾರ್ನಾಯಣ ಇಲ್ಲದ ಪೊನ್ನಗ ಬರಿಯರ ಸಾಧ್ಯ ಉಂಡೆ ಪಲ್ನಿ. ಅಪಗಂದಂಡ ಒವ್ವೋ ದೇವೇರ್ನ ಅನುಗ್ರಹಡು ಇರೆಗೆ ಈ ಪೊರ್ಲು ಬೈದನ್ನು ಪನ್ಪುನವು ಸತ್ಯ. ಅಂಡ ಈ ಪೊರ್ಲುನು ಪಿದೈದಕುಲು ಏರಾನ್ಲ ಜನಕುಲು ತುಯ್ಯೇರ್ನಾಂಡ ಬುಡುವೇರ ಮಗ. ಪ್ರಪಂಚ ಎಡ್ಡೆಜ್ಜಿ ಮಗ. ಪ್ರಪಂಚ ಹಾಳಾದ ಪೋತುಂಡು. ಮರ್ಯಾದಿದ ಪೊಣ್ಣು ಜೋಕುಲು ಅಂತೂ ಸಾದಿದ ನಡಪರ್ನೆ ಬಂಗಾದ ಪೋತುಂಡು. ಐತಂತೂ ಈರ್ಲೆಕಂತನ ಪ್ರಪಂಚದಾನೆಂದು ಗೊತ್ತಿಜ್ಜನ್ನ ಎಲ್ಲಿ ಪ್ರಾಯದ ಪೊಣ್ಣು ಬಾಲೆವಲ್ಲ ಪಿದೈ ಪೋಣುಂದಾಂಡ ಎಚ್ಚದಾಲ ಬೊರ್ಚಿ ಮಗ. ನಾಲು ಜನತ ಕಣ್ಣದ ಮುರಿಯನೆ ಯಾವು ಇರೆ ಅಂದು ಮಗ. ಅಪಗ ಬೊಕ್ಕ ನೆಕ್ಕು ಎಂಚ ಪಂಡದ ಸೈ ಬಾರಿಟಿ ಈತನ ದಿಟ್ಟಿ ಆಪುಜಿ. ಅಪಗಂದಂಡ ಯಾನ್ ದಿಷ್ಟಿದ ಬೊಂಬೆದ ಲೆಕ್ಕ ತೋಜುವೆನ. ಬೆಚ್ಚಪ್ಪೆ. ಬೊಕ್ಕ ಬೆಚ್ಚಪ್ಪೆ ಲೆಕ್ಕ ತೋಜುವೆನ. ಇರ್ದನ ಪಿಸುರು ಬರ್ಪಿನಿ. ಪಿಸುರು ಬತ್ತಿಜಿಲ್ಲ ಅವು ಎತ್ತ ಯಾನ್ ಮಗ. ಯಾನ್ ಇಪ್ಪುನಗ ಅಂಡ ತೊಂದರೆ ಇಜ್ಜಿ. ಅಂಡ ಯಾನ್ ಇತ್ತ ಪೇಂಟೆಗೆ ಪೋನಗ ಈರು ಒಲ್ಲ ಪಿದೈ ಪೋಯಾರ್ನಾಂಡ ಏರಾನ್ಲ ತೂದು ಒಬ್ಬೋ ಈ ಪೊನ್ನನ ಪೊರ್ಲೆ ಇಂದು ಪಂಡೇರ್ನಾಂಡ ಬೊಕ್ಕ ಇದೇ ಕಣ್ಣು ಮುಟ್ಟು ಮಗ. ಅಂದೆ ಆತೇನಾ ಬೊಕ್ಕ ಇತ್ತದ ಪುರ ಕಾಲ ಹಾಲಾದು ಪೋತುಂಡು. ಅವು ನಿಕ್ಲೆಗ್ ಜೋಕ್ಲೆಗ್ ಪಂಡ ಅರ್ಥಲ ಒಂದೈನು ಪಂಡ ಗೊತ್ತುಲ ಅವನ ನೆಕ್ಕಿ ಎಂಚಿ ನೆಕ್ಕಿ ದಿಂಜಾವ್ನು ಒಂಜಿಲ ಅರ್ಥ ಆಪುಜೈಕ್ ಪನ್ನವು ಅಂಚಾದು ಎಂಚಿನ ಪರಿಪು ಅಣ್ಣ ಪರಿಪು ಅಂಚ ಅಂಚ ಯಾನು ಈರು ಇಲ್ಲದ ಉಲಾಯಿ ಕುಲ್ಲುಲೆ ಮಗ. ನಾನು ಬೇಗ ಪೇಂಟೆಗೆ ಪೋದು ಬರ್ಪ ಮಗ. ಪೇಂಟೆ ಪೋಪರ ಪೋಪಿನಿ ಕಾಡ ಸಾಧ್ಯ ಆದಿತ್ತೆ ಅಂದು ಅಜ್ಜರೆ ಓ ಒಂಜಿ ಪಾತ್ರಕ್ಕೆ ನೋಡಿ ಮರಮಲ್ಲಿಗೆ ಪೊರ್ಲೋ ಉಲ್ಡು ತಿರುಗೊಡು ನಮಗಬುಲೋ ಅಜ್ಜ ಆಯೇ ಆಯೇ ಮರಮಲ್ಲಿಗೆ ಪೊರ್ಲೋ ಮರಮಲ್ಲಿಗೆ ಪೊರ್ಲೋ ಬುಲ್ಡು ತಿರುಗೊಡು ನಮಗಬುಲೋ ಬುಲ್ಡು ತಿರುಗೊಡು ನಮಗಬುಲೋ ಅಜ್ಜ ಮರಮಲ್ಲಿಗೆ ಪೊರ್ಲೋ ಮರಮಲ್ಲಿಗೆ ಪೊರ್ಲೋ ಗುಂಡು ತಿರುಗೊಡು ನಮಗಬುಲೋ ಗುಂಡು ತಿರುಗೊಡು ನಮಗಬುಲೋ ಗುಂಡು ತಿರುಗೊಡು ನಮಗಬುಲೋ ಅಜ್ಜ ಪೋವಡು ಪೊರುಳುಡುಲೆ ತೊಂದೀರಿನಿ ಪೋವಡು ಬರಿಯರೆ ಮನಸೈ ಕೊಟ್ಟು ವಜ್ಜಿದೆ పొరులుడు నెత్తుండిరిని పోవుడు బరియరే మనసింగజ్జిరి బొట్టుకు పొరులుడు లెత్తుందిరి పోవుడు బరియరే మనసింగజ్జిరి బొట్టుకు మరమల్లిగే పొర్లు గుండు తిరుగుడు నమ్మగబులు గుండు తిరుగుడు నమ్మగబులు పొరులుడు లెత్తుందీరిని పోవరా పొరులుడు లెత్తుందీరిని పోవడు బరియరే మన చెంకచ్చిరే పొట్టుగు పొరులుడు లెత్తుందీరిని పోవుడు బరియరే మన అచ్చిరి బొట్టుగోయ్ తోంతన దీంతన తోంతన దిన్నతి దీంతన తోంతన తోంతన దిన్నతి తత్తగిడ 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 దిన్నతి తోంతన దిన్నతి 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 తోంతన దిన్నతి దీంతన దిన్నతి తక్కిడ దిన్నతి దీంత దిన్నతి తోంతన దిన్నతి చిమితన దిన్నతి తతై దిన్నతి తతై దిన్నతి తై దినతి తై దినతి తై దినదా దినతి దినదా దినతి దినదా దినతి తత్ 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 మరమల్లిగే పొర్లో హాయ్ హాయ్ ದಾನೆ ಎಂಕ್ ಸಂತೋಷ ಆಂಡ್ ನಿಕ್ಕ ಸಂತೋಷ ಆಂಡ್ ಮಾರೈತಿ ಎನ್ನ ಪೆರೆನ ಪೋಪುಂಡು ದಾನೆ ಇರೆಗ್ ಎಂಕ್ ದಾನೆ ಮಗ ನಿನ್ನ ಎಲ್ಲಿಯ ಪ್ರಾಯ ಈ ಚುರುಕುಡು ಅಂಚಿಂಚಿ ಬಲಿಪುವ ನಲಿಪುವ ಎಂಕ ಆಪುಂಡ ಈ ಪ್ರಾಡ್ ಇಂಚನೆ ಇಪ್ಪಡತೆ ನಿನ್ನ ಪ್ರಾಯಡು ಸರಿ ಮಗ ಎನ್ನ ಪ್ರಾಯಡು ಆಪುಂಡ ಅಜ್ಜರೆ ವಾ. ವಿಷಯ ಉಂಡು ದಾದ ಮಗ. ಯಾ ನಲಿಪೆರೆ ಹಾ. ಇರ್ತೆ ಪಿದಾಡ್ನ ದೂರ ಯಾನ್ ಪೇಂಟೆ ಪೋದರ್ಪೆ ಉಂತಲೆ ಒಂತ ಉಂತಲೆ ಅಜ್ಜರೆ ಎಂಕಲ ಒಂಜಿ ಆಸೆ ಇತ್ತಿಡು ಆಸೆ ಅಂದ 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 ದಾದ ಮಗ. ಬೆತ್ ದಾಲತ್ ಈ ರೊಟ್ಟಿಗೊಂದು ತಿರುಗಾಟకు ಬರಡು ಒಂದು ಎನ್ನಟ್ಟುಗ ಅಂದಜ್ಜರೆ ಏ ಪುಲಿರು ಒರಿ ಏ ಪೋಪನತ್ತೆ ಅಂದು. ಇನ್ ಎಂಚತ್ ಹಾ. ಈ ನೊಟ್ಟುಗು ಯಾಲ್ಲ ಬರ್ಪೆ ದಾನೆ ಬೇರೆಗ ಅಂಡಲ ಅವು ಮಗ ಆ. ಆನು ಜೋಕ್ಲೆಗೆ ತಿರ್ಗಾಟಪ್ಪ ಬೊರ್ಚಿ ಆ. ಕುಡ ಈ ಪೊಣ್ಣು ಬಾಲೆ ಈಲ ತಿರ್ಗಾಟಕ್ಕೆ ಬತ್ತಂಡ ಏಸಿಗೆ ಅವು ಕಾಡಸಾದಿ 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 ನಾ ಎಂಚಿನೆ ಕಾಡಸಾದಿ ಕಾಡ ಸಾದಿ ಆ. ಐಕ್ ಬೋಡಾದೆ ಪನ್ನಿ ಕಾಡ ಪಿಲಿ ಉಂಡು ಪಿಲಿ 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 ಇಪ್ಪಡು ಇಂದ ಈತ ಮಲ್ಲ ಬಾಯಿ ಇರಿಪ್ಪುನಗ ಹ. ಈತ ಮಲ್ಲ ಬಾಯಿ ಇಪ್ಪಡು ಮಲ್ಲ ಬಾಯಿ ನಾ ಈತ ಮಲ್ಲ ಕೂಲಿ ಈತುದ್ದೊಂದು ಆ ತುದ್ದ ಆಯ್ಬಕ್ ಪಿಲಿ ಬಿಡುದು ಪಿಲಿ ಇಂಚ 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 ಕೂಲಿ ಅವು ಇಂಚ ಈ ಮೇಡ್ದು ಇಂಚ ಬತ್ತದ ಇಂಚ ಅವು ಆ ಪಿಲಿ ಅಜ್ಜರೆ ಅವು ಅಡಿ ಹಿಡ್ದು ಕೂಲಿ ಇಂಚ ಪಿಲಿ ಪಿಲಿ ಬೊಕ್ಕ ಇಂಚಿನ ಉಂಡು ಆನೆ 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 ಮಲ್ಲ ಆನೆ ಆನೆ ಚೆಪ್ಪಡು ಆ, ಆನೆದು ಸೊಂಡಿಲಿಂದ ಏತು ಮಲ್ಲ ಈತುದ್ದೊಂದು ಏತು ಮಲ್ಲ ಈತುದ್ದದ ಏತು ಮಲ್ಲ ಈತ ಈತುದ್ದದ ರಡ್ಡು ಸೇರ್ಸೌಡು ಇಂಚಿನೆ ಸೊಂಡಿಲು ಆ ತುದ್ದ ಉಂಡು ಅಂದೆ ಬಕ ಬೊಕ್ಕ ದಾದ ಉಂಡು ಅಜ್ಜರೆ ಆ ಹಿಡ್ದೊಕ್ಕ ಪಂಜಿ ಪಂಜಿ ಪಂಜಿ. ಕಾಡು ಪಂಜಿ ಅಜ್ಜರೆ ದಾದ ಒಂದು ಪಂಜಿದ ಮಾಸನ ತಂಜೆ. ಬೊಕ ಪೂಂತುವ ಮೆತ್ತನೆ ಮೆತ್ತನೆ ಉಂಡತೆ ಮೆತ್ತನೆ ಮೆತ್ತನೆ ನಿಕ್ಲೆ ಗೆದ್ದವು ಯಾನ್ ಸೈಯರ ಬುರ್ದ ಆತೆತ್ ಬಗೆ ಬಗೆತ ಪುರ್ಪ ಮತ ಉಂಡುಗೆ ಪುರ್ಪ ಪುರ್ಪ ಉಂಡು ಕಾಡಡು ಕೇಪುಳ ಈ ಈರ್ನ ಸೂಜಿ ಹ? ಈರ್ನ ಸೂಜಿ ಎನ್ನ ಸೂಜಿ ಅತ್ತು ಇತ್ತ ಈ ಸರ್ತಿ ನಿನ್ನನೆ ಸೂಜಿ ಈರ್ನ ಜಾಜಿ ಜಾಜಿ ಆ, ಈರ್ನ ಮಲ್ಲಿಗೆ ಎನ್ನ ಮಲ್ಲಿಗೆ ಮಾತ ಎನ್ನನೇನಾ ಕಾಡ ಮಲ್ಲಿಗೆ ಎಂಚುಂಡು ಆ ಕಾಡ ಮಲ್ಲಿಗೆ ತೊಂದರೆ ಇಜ್ಜಿ ಅಪಘಾತನು ಇತ್ತ ನನ್ನ ಬಂಗ ಮರ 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 ಮಲ್ಲಿಗೆ ಮರ ಮಲ್ಲಿಗೆ ತೂಕ ಈ ಸರ್ತಿ ಇಟ್ಟಲ್ಲ ಅಂತಾಲ ಮಲ್ಪುಗ ಅಜ್ಜರೆ ಓ ಕಮ್ಮನೆ ಉಂಡುಗೆ ಅಂದೆ ಓ ಬಾರಿ ಕಮ್ಮನೆ ಉಂಡುಗೆ ಕಮ್ಮೆನೆ ಇತ್ತೆಲ್ಲ ಕಮ್ಮೆನೆ ಇಜ್ಜಿ ಮಗ ಅಂದೆ ಇತ್ತ ಕಮ್ಮೆನ ಬರಂದ ಒಂಜಿ ಮೂಜಿ ಓ, ಅವು ಈ ಕಡೆ ಪಂಡತ್ತ ಒಂಜಿ ವಾರ ದೀವೋಡು ದೀ ಬೊಕ್ಕ ಎಡ್ಡೆ ಕಮ್ಮೆನ ಬರು ಎಂಚಿನವು ಎನ್ನ ಪುನಃ ಅತ್ತ ಅತ್ತು ಪುರ್ಪ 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 ಕಮ್ಮೆನೆ ಬರಲ್ಲ ಬೊಕ್ಕ ಕಾಡ್ದ ಪುರ್ಪ ಮಲ್ಲ ಕಮ್ಮೆನೆ ಅಂದತ್ತು ಕಾಡಿಗೆ ಒಂಜಿ ಶಬ್ದ ಉಂಡು ಮಲ್ಲ ಶಬ್ದ ಕಾಂತಾರ ಬಾರಿ ಪೊರ್ಲಿಗೆತ್ತೆ ಕಾಂತಾರದ ಅವಸ್ಥೆ ದಾಯ ಪಣ್ಪ ಮಗ ಕಾಂತಾರದ ಅವಸ್ಥೆ ಪಾತೆರೆಲ್ಲ ಪೋಡಿಗೆ ಹಾಪುಂಡು ಉಂಗುಟ್ರೆಲ್ಲ ಪೋಡಿಗೆ ಹಾಪುಂಡು ಯಾನಿಜ್ಜಿ ಯಾನಿ ಇರಲ್ ಪರಿ ಪಾಪಿನ ತೇಪ ಯಾನ್ ಯಾನ್ ಆ ವಿಷಯ ಇಜ್ಜಿ ಎಂಚಿನೆ ಯಾನಿಜ್ಜಿ ಎಡ್ಡೆ ಉಂಡೆ ಹಾಲುಂಡೆ ಓ ಎಡ್ಡೆ ಉಂಡೆ ಹಾಲುಂಡೆ ಎಂಕ ತೂನಗ ತೊಂದರೆ ಎಜ್ಜಿಂತ ಎಜ್ಜಿಂಡು ಅಲ್ಪರ್ದಿದೆ ಮುಟ್ಟೆ ಎನ್ನ ಬುಡೆಜ್ಜಿ ನಾಯ್ದು ಗಡೆ ನೆರಂತು ಏ ಕೇರ್ಲೆಜ್ಜಿ ಬಂಡ ಮಾರೆ ಅಪಗ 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 ಮದಿಮೆ ಅದು ಬಣ್ಣಾಗ ದೊಡ್ಡ ನೆರೊಂದಿತ್ತೇರೆ ಅಂದೆ ಅಪ್ಪಂಡಿ ಎಂಕಲ ತೂ ಓಡತ್ತೆ ಕಾಂತಾರ ಅವ ತುಳ ಒಟ್ಟಿಗೆ ಪೋಯತೆ ಯಾನ್ ಬರ್ಪುಜಿ ಎಂಕ ಅಪಗ ನೆರಡು ದಿಕ್ಕದನ್ ಬೊಕ್ಕ ಇತ್ತ ತಿಕ್ಕಂದು ಯಾನ್ ನೆರ್ಪು ಜಜ್ಜೆರೆ ಒಟ್ಟಿಗೆ ಪೋದು ಬರ್ಕನ ಕಾಂತಾರ ಎಂಜ ನಾವು ಕಾಡಿಡು ಕಾಡಿಡು ಎಂಜಿನ ಜೋಕುಲೆಗೆ ಎಂಜ ಪಕ್ಕಿದಾಜಿಪ್ಪ ಈತ ನೆರ್ಪುನೆಂಕ್ ನೆರ್ಪು ಬೊಕ್ಕ ಜೋಕುಲೆಗೆ ಪೆಟ್ಟಿಗೆಯಲ್ಲಿ ಹೋಗಿ ಜೋಕುಲೆ ಎಂಕಂಚಿನ ಕೇರಳ ಇದ್ದಿರತ್ತೆ ಮೇರ್ ಒರಿಯತ್ತೆ ಮೇರ್ ಮಲ್ತಿನ ಮಾತ ಆಪುಣ ನಡಪುಣ ಅಂಚೆ ಎಂಕ್ಲೊಂಜಿ ಆಸೆ ಉಂಡು ಏಪಲ ಮೂಲೆಪ್ಪುನ್ ಪಕ್ಕಿದನಕ ಅಪ್ಪ ತಿರ್ಕೊಂಡು ಎಂಕಲ ಆಸೆ ಮುಟ್ಟ ಚಿರ್ಪೋದು ಬರ ಓ ದೇವರೇ ದೇವರ ಗುಡಿಟ್ ಬಂಗಾರು ಬಂಗಾರ ಬಂಗಾರ ಬಾಲೆ ಬಾಲತ್ಯಾನ ಆನು ಮಗ ಈರ್ ಬುಲಿಪರ ಬಲ್ಲಿ ಮಗ ಅಯ್ಯೋ ದೇವರೇ ಈರ್ನ ಮೋನೆಗ ಅವು ಪೊರ್ಲುದೋ ಈರ್ ತೆಲಿಪಲೆಗೆ ಎಂಚಿನ ಅವ್ವ ನಮ್ಮನೆ ತೆಲಿಕ್ಕೆ ಅವನಿ ಮರುವೈ ತೆಲಿತಲೆಕದು ಬಂಗಾರ ಬಾಲೆ ಇಡೇ ಬಾಲೆ ಮಗ ಯಾನ್ ಬರುಡ ಬರ್ಚೆ ಬರೋಡು ಮಗ ಓಡೆ ಓಡೆ ಬರೋಡು ಓಡೆಗೆ ಬರೋಡು ಬನ್ನಿ ಎನ್ನ ಕೈತಾಡೆ ಬರೋಡು ಬನ್ನಿ ಓಡೆ ಕೇಂದ್ರ ಬಲ್ಲಿ ಬಂತಿನ ಅವೇ ದೂರ ದೂರ ಮಲ್ಲಕ್ಲಿಗೆ ಏನು ಲೇವು ಮಲ್ಲಕ್ಲಿಗೆ ಏನು ಲೇವು ಜೋಕ್ಲಿಗೆ ಏನು ಮಲ್ಲಕುಲು ಏನು ಲೇವು ಜೋಕುಲು ಮಾತ್ರ ಕೇನ್ಯಾರ ಅಲ್ಲಿ ಅಂದೆ ಒಂದು ಒಂದು ಈರಿ ಎನ್ನ ಕೈತಾಲ್ ಬರೋಲಿ ಕಾಡಕ್ಕೆ ಬರ್ರಿ ಇಂದೆ ತೂಲೆ ಒಂದು ಪರತ್ತಾಂಡ್ ಕಾಜಿ ಮಾತ ಪರತ್ತಾಂಡ. ಇರೆಗ್ ಕೆಂಪು ಪಚ್ಚೆ ಕಪ್ಪು ಬುರ್ದು ಬೇತ ಬಣ್ಣ ತೋಜ ಕಣ್ಣಿಗ್ ಇರೆಗ್? ಇರೆಗ್ ದಾಯಿ. ಬೊಕ್ಕ ಹೊಸ ಹೊಸತ್ ಬೈದನ್ಗೆ ಮಾತ ಬಸ್ ಬಸ್ ಹೊಸ ಹೊಸತ್ತು ಬರಡು ಹೊಸತ್ತು ಬತ್ತನೋ ಹೊಸತ್ತು ದಲೆಕನೆ ಪೋಪುಂಡು ಒಂದು ಪೂರ ಶಾಶ್ವತ ಬಣ್ಣ ಗೊತ್ತಾಂಡತ್ತ ಒಚ್ಚಿ ಮಗ ಕಾಡಡು ಪಿಲಿ ಉಂಡು ಬುಲಿಪುನ ಪನ್ನೋಡವ ಬುಲಿಪುನ ವಾ ದೃಶ್ಯ ಅಂದು ನಿಕ್ಲು ಒಂದು ಬುಲಿಪುನ ಆಣ್ ಮಗ ಯಾನ್ ಯಾನ್ ಅಲ್ಪ ಬರೋಚಿ ಜಾರುಂಡು ಈ ಜಾರ್ದು ಪೂಯ ನಮ್ಮನೆ ಆ ಪಂಡ ದಿಂಜ ಪೂಂಟೊರ್ಚಿ ಮಗ ನೆಟ್ಟ ಸುದ್ದಿ ಆವು ಪೂಂಟೊರ್ಚಿ ಅವೇ ದಾಯಿತ ಆ ನಮ್ಮನೆ ಕಣ್ಣ ನೀರ್ನು ದಾಯಿ ದಾಯಿ ಮಗ ಈ ಬರೋಚಿ ಬಂಡನತ್ತೆ ಓ ಬರೋಚಿ ಬಂಡನತ್ತೆ ಈ ಜೋಕುಲೆ ನಮ್ಮ ಪಾರಬೆ ಸೇಲೆಡ್ ಮುರ್ಕಾದಿತ್ತು ಸೇಲೆಡ್ ಮುರ್ಕಾದೀತನ ಅತ್ತ ಮಾರ್ರೆ ಏರ್ಲ ಅಪ್ಪೆಮ್ಮೆ ಜನ ಬಾಲೆ ಐಕ ಕೊಂಡೊಟ್ಟಾಡು ಸಾಂಕಿನಿ ಒಂದು ಈ ನಮ್ಮನೆ ಸೇಲೆ ಬರ್ಪುನೊಂದು ಎಂಕ ನಾನೇ ಹೊತ್ತು ಅತ್ತು ಅರೆಗ್ಲ ಪ್ರಾಯ ಆಡ್ ಆರ್ ಮಲ್ಪುಲ್ಲ ಒಂದುವೆ ಮಲ್ಪಾಡು ಮಲ್ಪಾಡು ಆರ್ಲ ಇತ್ತೇನೆ ಮುರಣಿಯ ಗಾಡಿ ಹಿಡ್ಕುಲ್ಲದು ತಿರ್ಗದಿರೈನು ಇರೆಗಳ ಒಂಜಿ 14 ವರ್ಷ ಆವಡು ಬೊಕ್ಕ ಅಂದಾಜು ಆವು ಅವೇ ಕಂಡ ಬೇಜಾರಾಪುಂಡು ನಿಕ್ಲೆಗ್ ದೋಸೆ ಮಾತ ದೋಸೆ ಒಟ್ಟೆ ಆತನ ಮಾತಿರ್ಲ ದೋಸೆ ಮಾತೆರ್ನ ಇಲ್ಲದ ದೋಸೆ ಎಲ್ಲ ಒಟ್ಟೇನೆ ನಮ್ಮ ಇಲ್ಲದ ಕಾವಲಿ ಒಟ್ಟೆ ಏರ್ದ ಉಂಟು ಸೈಯಡು ಅಜರೆ ಓ. ಎತ್ತ ಪೋಯಿತೆ ನಮ್ಮ ಅಲ್ಲಿ ಏನಾರು ದುಂಬು ಪಿದಾಡ್ದ ಆತ ಅಜರೆ ಇರ್ನ ಕೋಲು ಎಲ್ಲ ಕೋಲುಂಡು ಗಟ್ಟಿ ಪತ್ತೊಂದ್ಲೆ ಕಾಡಕ್ ಬರ್ಪುನಂದು ಅಂಚಿಂಚಿ ಏರೆಲ್ಲ ತೂವರೆ ಅಲ್ಲಿ ಅಜರೆ ಇರ್ನ ಪಿರಾವುಡೆ ಇರ್ ಪಲ್ಲೆ ಕಾವು ಬೋಡು ಒಂದು ಬೋಡು ಒಂದು ಬೋಡು. ಬೊಕ ಅವು ಬೋಡು ಉಂದು ಬೋಡು ಎಂಕ್ ಟೆಟ್ಟೆ ಮೆನೆ ಮೆಟ್ಟೆ ಟೆಟ್ಟೆ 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 ಟೆ ಮಂಡ್ರೆ ಅಲ್ಲಿ ನಾವು ಕೇನಯೆ ನೆತ್ತಿಗೆ ಆನಿ ಬೊಟ್ಟುನ ಈರ್ನ ಕಂಟಂದೆ ಕೇನಯೆ ಬೊಚ್ಚನ್ನ ಪುರ ಬಿಪ್ಪುಡ್ಚಿ ಪುರ ಕಲ್ಪಾದಿತ್ತೆ ನನ್ನ ಇರುವ ಉಂಡತೆ ಹಾ ಹಾ ದಾಲ ಆವಂದು ದಾಲ ಆವಂದು ಫೋಡುಂದು ಕಾಪುಣ್ಣ ಹಾ ಆಜಾಪುರ ಬಾಡ್ರ ಬಲ್ಲಿ ಅವೇ ಬೊಕ ದಾದ ಆತಿ ಮನಸ್ಸೆಲ್ಲಕ್ಕೆ ಏನು ಬುಲಿಪುನ ಬೇಜಾರ ತುತ್ತೈತೆ ಮತ್ತೆ ಯಾವತ್ತೆ ಒಂದು ಯಾನ್ ಬರ್ಪೆ ಯಾನ್ ಬರ್ಪೆ ಅಂದ ಅಜ್ಜರೆ ಅಜ್ಜರೆ ತುತ್ತೈತೆ ಯಾವತ್ತೆ ಯಾವ ಮಗ ಈರ್ ಈ ತುತ್ತಾಯ್ತ ಈ ತಾಳ್ನ ಪಾಡ್ದಾರತ್ತ ಇತ್ತದ ಪೊಣ್ಣುಲು ಈತಲ ಪಾಡುಜ ದಾಲಗಿ ಒಂಚೂರು ಸಂಸ್ಕಾರ ಇರೆಗ್ ಮಾತ್ರ ಇಪ್ಪು ಈರ್ನ ಪುಳ್ಳಿಯತ್ತೆ ಬೊಕ ಒಂಜೆಕ್ಕಲ ಒಂಜಿ ಚೂರ್ಲಜ್ಜಿ ಕೆಲವು ತೂಣ ಬೇಜಾರ ಅಜ್ಜರೆ ಓ ಇಲ್ಲ ದೂರ್ನ ನನ್ನ ಪುಗರ್ನ ಪುಗರ್ನ ಮಗ ಅಂಚಾಂಡ ಪೊಯ್ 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 ತಡಾಂಡಿ ಬೆರಳು ಭಾಗ ಅನ್ಪೋಣ ಪೊಯ್ ಅಜ್ಜಮೂಲಿನಿ ತಾದಿ ಕಾನದ ನಡುಟು ಕಲ್ಲಬುಗ ಮೂಲಿನಿ ತಾದಿ ಕಾನದ ನಡುಟು ಕಲ್ಲವು ತಾದಿ ಕಾನದ ನಡುಟು ಕಲ್ಲವು ತೂದು ಕೇನ್ವಲು ಪುರ್ಪ ಅಸರಿಲು ಕಲ್ಲ ಸುತ್ತ ತೂದು ಕೇನ್ವಲು ಪುರ್ಪ ಅಸರಿಲು ಕಲ್ಲ ಸುತ್ತ ದಾದ ಚೋಚನ ಯಚ್ಚ ಮೂಲಿನಿ ದಾದಿ ಕಾನದ ನಡುಟು ಕಲ್ಲಬೂ ದಾದ ಚೋದ್ಯ ಅಜ್ಜ ದಾದ ಚೋದ್ಯ ಮಗ ಉಂದಾದ ಚೋದ್ಯ ಅಜ್ಜೇರೆ ದಾದಪ್ಪೆ ಓ ಅಲ್ಪ ತೂಲೆಗೆ ಕಾಡ ಸಾದಿದ ನಡುಟ್ಟು ಒಂದು ಕಲ್ಲು ಅಂದು ವಿಶೇಷವಾದ ಕಲ್ಲು ಅಂದವು ಅವ್ವ ಮಗ ತುಯರ ಅಂದು ಆಯ್ತಾ ಸುತ್ತ ಮತ ಪುರ್ಪ ಪುರ ದೀತೇರು ದೀತೇರು ಅಸರ ದೀತೇರು ದೀತೇರು ದೀಪ ಪೊತ್ತಾದೇರು ಪೊತ್ತಾದೇರು ಉಂದಾದ ಅಜ್ಜ ಇಂಚ ಮತ ಅವು ಕಾಡದ ಉಳ್ಳಾಗ ಮಗ ಎಂಚಿನವು ಕಾಡದ ಉಳ್ಳಾಯಿ ತುಳುವ ನಾಡಿದ ಕಾಟು ಕಲ್ಲಿಗೆ ನಿಲಿನ ತೋಜವು ಶಕ್ತಿ ಉಡವು ದಾದ ಗೊತ್ತುಂಡೆ ಮಗ ಬಾಲೆ ತುಳುವ ನಾಡಿದ ಕಾಟು ಕಲ್ಲಿಗೆ ನಿಲಿನ ತೋಜವು ಶಕ್ತಿ ಉಳ್ಳವು ಕಲ್ಲಿಗೆ ಶಕ್ತಿ ಉಳ್ಳವು ತುಳುವ ನಂಬಿಕೆ ದೈವ ದೇವಿರ ಈ ತುಳುವ ನಂಬಿಕೆ ದೈವ ದೇವಿರ ಒಲಿದು ಕೊರುವಿರು ಆಗಿನ ನಿಲಿನ ನಂಬೋ ಬಾಲೆ ನಿಲಿನ ನಂಬೋ ಬಾಲೆ ಬಾಲೆ ನಂಬೋ ಬಾಲೆ ದಾದಜ್ಜರು ಒಂದು ಮಾತಾ ಕಾಡಡಿಪ್ಪುನಂಚಿತ್ತನ ಕಲ್ಲನ್ನು ತೂದು ದಾದಾಂದು ಚೋದ್ಯಾಂಡೆ ಮಗ ಇರಗೆ ಮಗ ಬಂದೆ ಉಂದೆನೆ ಮಗ ರಾಮದೇವೇರು ಸೃಷ್ಟಿ ಮಲ್ತನಂಚಿತ್ತನ ತುಳುನಾಡು ಎಂದು ಪನ್ಪುಣಿ ಅಂದೆ ತುಳುನಾಡು ಎಂದು ಪಂಡ ಸರ್ವ ಧರ್ಮದ ನೆಲೆ ಬೀಡುಲಂದು ಸರ್ವ ದೇವರನ್ನ ಗುಡಿಕುಲ್ಲ ಅಂದು ಸರ್ವ ದೈವೋಲು ನೆಲೆಯಾತನಂಚಿತ್ತನ ಮಣ್ಣುಲ ಅಂದು ಸರ್ವ ಕಲೆಕ್ಕುಲು ಒರಿದನಂಚಿತ್ತನ ಪುಣ್ಯ ಭೂಮಿಲ ಅಂದು ಮಗ ನಮ್ಮ ಒಯ್ಟು ಮಾತ ದೇವೇರನ್ನು ತೂವರ ಸಾಧ್ಯ ಅಜ್ಜಿ ಮಗ ಇತ್ತನಂಚಿತ್ತನ ಭೂಮಿ ಅಪ್ಪೇನು ಮಣ್ಣು ದೇವೇರು ಎಂದು ಪನ್ಪ ಇತ್ತನಂಚಿತ್ತನ ಕಲ್ಲುನು ನಮ್ಮ ದೈವೋಲು ಎಂದು ಪನ್ಪ ನನಲ ಎಚ್ಚ ಪನಡ ಪೇರು ಕೊರ್ಪುನ ಪೆತ್ತೊಡು ದೇವೆರೆನ್ ತೂಪ ಸರಿ ಇಲ್ಲು ಕಾಪುನ ನಾಯ್ಡಲ ದೇವೆರೆನ್ ತೂಪ ಇಲ್ಲದುಲ ಇಪ್ಪುನ ಪುಚ್ಚೆಡಲ ದೇವೆರೆನ್ ತೂಪ ಜಾಲಡಿನಲ್ಲಿ ಇಪ್ಪುನ ಕೋರಿಡ್ಲ ದೇವೆರೆನ್ ತೂಪ ಅಪಗಂದಂಡ ಮಾತೆತ್ಲ ದೇವೆರೆನ್ ತೂಪುನಂಚಿತ್ತನ ಶಕ್ತಿ ಯೋಗ್ಯತೆ ಇಪ್ಪುಣಂದಾಂಡ ಅವು ತುಳುವ ಮಣ್ಣಗ ಮಾತ್ರ ಮಗ ಅವಂದು ಆಂಡವು ಕಾಟು ಕಲ್ಲ ತಜ್ಜರೆ ಕಾಟು ಕಲ್ಲಿಂದ ಪನಿಯರ ಬಲ್ಲಿ ಮಗ ನಮ್ಮ ವಾಯಿನಂಚಿತ್ತನ ತುಳುನಾಡದ ದೈವ ದೇವೆರ್ನಕುಲು ದೈವಲು ಪೂರ ನಮಕ್ ತೋಜಿದ ಬತ್ತನ ಎಂಚಾಂದ ಕೇಂಡ ಕಾಡಡಿತ್ತನಂಚಿತ್ತನ ಕಾಟುಕಲ್ಲದ ಒರುಟ್ಟು ಮಗ ಅಂಚಾದಿಪ್ಪುನಗ ಕಾಡಡಿತ್ತನಂಚಿತ್ತನ ಕಾಟುಕಲ್ಲಂದಾಂಡ್ಲ ಅವು ಒವ್ವೋ ಒಂಜಿ ದೈವದ ಶಕ್ತಿ ಆಯ್ತು ಉಂಡು ಪನ್ಪಿನಂಚಿತ್ತನ ನಂಬಿಕೆನ ನಮ್ಮ ಏಪಲ ಮರಪರ ಬಲ್ಲಿ ಈ ದಾದ ಪನ್ಪರ್ ಮಗ ಈರಿನಿ ಸುರು ತೂಪುನಿ ಯಾನಿ ಏಪಲ ಈ ಸಾದಿಡೆ ಪೋನಾಗ ಆ ಕಲ್ಲನ್ನು ತೂಪೆ ತೂಪುನ ಮಾತ್ರ ತೈಕೊಂಜಿ ಕಾಡದ ಪುರ್ಪೊಲಿ ಅನ್ಕೊನತ್ತದ ದೀಪೆ ಕೈ ಮುಗ್ಗಿದು ಪೋಯನ್ನೊಂಡು ದಾದ ಬೇರ ಮಗ ಮೂಲು ಕೈ ಮುಗ್ಗಿದು ಪೋಂಡೆ ಆನಿ ಬೇರೋನಿ ನಮ್ಮ ಮೂರು ಕೈ ಮುಗಿಂಡ ಮಾತಾಪುಂಡು ನಮ್ಮ ಮನಸ್ಸುಡು ಓ ಮಾತ ಎಣ್ಣಿ ಬಣ್ಣ ಅವು ಪೂರ ಆಪುಂಡು ನಮ್ಮ ಮಗ. ಕಷ್ಟ ಬತ್ತುಂಡ ಅವು ಅಪ್ಪಗ ಎಣ್ಣೆ ಅಂದಂಡ ಕಷ್ಟ ಎಲ್ಲ ದೂರ ಆಪುಂಡು ಅಜ್ಪ ಗರಿನ ಅಂಚಿನ ಐಕೆ ಅರಳು ಮರಳು ಪನ್ಪು ನಾವು ಎಂಜಿನ ಎನ್ನ ನಗೆ ಹಣಿ ಬರ್ತದೆ ಎಂಚಿನ ಒಬ್ಬಕ್ಕ ನಗೆ ಹಣಿ ಬಂಡೆನ ಕೈ ಮುಗಿಂಡ ಮಾತಾಪುಂಡು ಮಾತಾಪುಂಡು ಇನ್ನ ಪುರ ಕೊರ್ಪೇರು ಓ ದೇಬೇರೆ ದೇವರು ಇಂದ ದೇವರು ಕೊಟ್ಟದ್ದು ಕೊನೆ ತನಕ ಮಾನವ ಕೊಟ್ಟದ್ದು ಮನೆ ತನಕ ಗೊತ್ತುಂಡ ಒಂದು ಮಾತ ಕೇಂದ್ರ ಬಾರಿ ಪೊರ್ಲಾಪುಂಡು ಆ ಅನುಕರಣ ಮಲ್ಪರತ್ತು ಏರ್ ಬಣ್ಣ? ಈಗ ಮರ್ಲಿ ಏರಿ? ಬಕ್ಕ ಬೇ ದಾಲೆ ಒಂದು ಪುರ ಮೂಢನಂಬಿಕೆ ಒಂದು ಮಾತ ಆಹಾ ಪುರ್ಪ ದೀಪಿನ್ಗೆ ಸರ್ ದೀಪಿನ್ಗೆ ದೀಪ ಪೊತ್ತ ಅವನ್ಗೆ ಎಂಚಿನ ಒಂದು ಮಾತ ಬೇದ ಬೇಲೆಜ್ಜ ಬಾಯಿಗೆ ಹಾಕೊಲ್ಲೆ ಬಕ್ಕ ದಾಯಿಗು ಹಾಕೊಲ್ಲೆ ಬಾಯಿಗೆ ಎನ್ನ ಬಾಯಿಗತ್ತು ನಿನ್ನ ಬಾಯಿಗೆ ದಾಯಿಗು ತತ್ತದಲ್ಲ ಆ ಪಾತೆರ ಪನಿಯರ ಬಲ್ಲಿ ಮಗ ಆಹಾ. ತುಳುನಾಡ್ದ ದೈವ ದೇವರೇನು ದಂಟದು ಮೀರ್ದು ಅವು ದಾಲಜ್ಜಿಂದ ಪನ್ನಕುಲು ಏರ್ಲ ಈ ಮಣ್ಣಡಿ ಎಡ್ಡಾತನಕುಲು ಇಜ್ಜಿ ಒಂದು ಮಾತ ಈರ್ನ ಕಾಲ ಗುಪ್ಪಡವೇ ಯಾನ್ ಮತ್ತ ನಂಬುಜಿನೇನ್ ಮತ್ತ ಮಗ ಕಾಲ ಬದಲಾಪಣ ಮಾತ್ರ ಅತ್ತ ಬಕ? ನರಮ್ಮನಿ ಅವ್ವೆ ಅತ್ತ ದುಂಬುದನೆ ಅತ್ತ ಅಂದು? ಇತೆ ಕಾಲ ಬದಲಾತನಂದು ಪಂಡದು ಅಪ್ಪೆ ಅಮ್ಮಗ ಜೋಕುಲ ಒಂದೆ ದಲ ಬೇತೇರೆಗಳ ಜೋಕುಲ ಪಂಡ ಇಜ್ಜತ್ತ ಏರೇ ಗೊತ್ತು ಆ? ನಾನು ದುಂಬು ಇತ್ತು. ದುಂಬುಲ ದಾಲಜ್ಜಿ ಕ್ರಮನೆ ಅಂಚೆನೆ ಅಪಂಡ ಸೃಷ್ಟಿದ ಮೂಲ ಅವ್ವೇ ಉಂಡು ನನಲ ದಾಯೆ ಈತ ವರ್ಷ ಇಜ ತುಳುನಾಡಾದು ಸೃಷ್ಟಿದ ಮೂಲ ಅಂಚೆನೆ ಉಂಡು ದಾಯೆ ದಾಯಿಗ್ ಐನ ಬದಲ್ ಮಲ್ಪರ ಏರೆಗಳ ನಾಡ್ದು ಬತ್ತಾರ ಆತೀಜಿಂದ ಅವೇನೇ ಪನ್ನಿ ಮೂಢನಂಬಿಕೆ ಎಂದು ಆಹಾ ಮೂಢನಂಬಿಕೆ ತಾವು ದೈವ ದೇವೇರ್ನ ಶಕ್ತಿ ಅಂಚ ಉಂಡು ನಿಖಿಲಗೆ ಎಲ್ಲಿಯ ಜೋಕುಲೆಗ್ ಉಂದುವೆ ದಾದ ದೈವ ದಾದ ದೇವೇರನ್ನು ಬಂದದು ನಿಖಿಲು ಪುರ ಮಲ್ಪನ ಹತ್ರ ನೋಡಿ ಮೂಲು ಪ್ರಾಯದಕಲೆಗ್ ಬಂಗ ಆತನಿ ಗೊತ್ತುಂಡ ಅಂಚ ಬನ್ನಿ ರಾಂದು ಈರ್ನ ಸತ್ಯೋಲು ಈರೇಗ್ ಎನ್ನ ನಂಬಿಕೆ ಎಂಕ್ ಇಪ್ಪಡ್ ಬುಡ್ಕ ಒಂದು ಪೈನಮ ಆಂಡ್ ಒಂಜಿ ಪುಡಿ ಬಾಡ್ಲೆ ಒಂಜಿ ಏರು ಏ ನಂಬ ಏನು ಆಹಾ ಆಂಡ್ ಪುಡಿ ಬಾಡ್ಲೆ ದೇವರೇ ನಂಬಯ ಆಹಾ ಅಪ್ಪಗ ಆ ಆಂಡ್ ಸ್ವಾಮಿ ದೈವಲೆ ಎನ್ನ ಬಾಲೆನು ನಿಕುಲೆ ಪೊರ್ಲುಡೆ ಒಂಜಿದ್ ಓಲಾನ್ಲ ದಕ್ಕದ ಬಾಡ್ಲೆ ಎಂಚ ದಕ್ಕದ ಬಾಡ್ ನಾವು ದಕ್ಕದ ಬಾಡ್ನ ಅಂದ ಇಂಚಿನವು ಬೊಕ? ಅವು ತುಳು ಶಬ್ದ ದಕ್ಕದ ಬಾಡ್ನ ಅಂಡ ಪೊರ್ಲುಡೆ ಕಾಪುಲೇಂದು ಆ ವಡ ವಡ ಅರೇನ್ ಕಾಪುಲೇ ಆ, ಬಲೆ ತಾದಿ ನಡಪುನ ಪೊರ್ತು ಬೊಳ್ಳಗು ತಾದಿ ತೋಜು ಜಿಯ ಜಗದಾಪಿನಿ ತೂದು ಚೆನ್ನೈ ಕನವೆ ಪಲ್ಡೆನ ತೋ ಒಂಜಿ ಪಂಚರಿಯ ರಾಪು ತಿಂಕ್ ದಾನೆ ಮಗ ಕಣ್ಣು ಕತ್ತಲೆ ಬತ್ತಲೆ ಕಾಪು ಯಾನ್ ಪಂಡೆ ಇರೆ ಕಾಡುಗ್ ಬರೋಡ್ಚಿ ನಡಪರ ತೀರಂಡ ಆತ್ ಅವು ಆ ಪಾದ ಉಂಡತ ಅವು ಇನಿ ಮುಟ್ಟ ನಡತ್ತದು ಗೊತ್ತಿಜ್ಜಿ ತಟ್ಟೊಂದು ಪೋಯ ತಟ್ಟೊಂದತ್ತ ಯಾನ್ ಎಲ್ಲಿರ್ದಿಂಚಿ ಪುಗ್ಗೆಲ್ ತಟ್ಟೊಂದು ಪೋಯ ಇತ್ತ ತಟ್ಟೊಂದು ಪೊಂಡೆ ನನ್ನ ನಾಲ್ ಜನ ತುಂಬೊಂದು ಪೋಡ ಅಜ್ಜರೆ ಓ. ಎಂಕ್ ಬಾಜಿಲ ಪುಂಡು ಬಾಜೆಲ ನಮ್ಮ ಬಾಜೆಲ ಅಂಡ ನೀರೇ ಪರುಡಪ್ಪ ಓಂಡು ನೀರು ಉಂಡು ನೀರು ಓಂಡುಂದು ನಮ್ಮ ನಾಡೊಂದು ಪೋಡು ಮಗ ಏರು ಎಂಗ್ ನಡಪರ ಬಂದು ಯಾನ್ ಮೂಲೆ ಕುಲ್ಲು ಈರು ಬೇಗ ಪೋದು ಬೇಗ ಬಲೆ ಆವು ಮಗ ನೀರು ಓಡ್ಲ ಅಂಚಿಂಚಿ ಪೋರ್ಚಿ ಈರು ಬೇಗ ಬರುಡು ಮತ್ತ ಯಾನ್ ಪೋಪೆ ಬೇಗ ಬಂಡ ಸುದ್ದೆ ಒಲ್ಪ ಉಂಡು ಅಡೆ ಮುಟ್ಟ ನಾಡೊಂದು ತಿಕ್ಕಿನ ಪಪ್ಪರ್ ಕೈ ಮುಗಿ ಉಂತೋಚಿ ಕೈ ಮುಗ್ಯೊಂದು ಉಂಟುಜಿ ನೀರು ಪತಾರ್ಪೆ ಈರು ಕುಲ್ಲುಲೆ ಮೂಲೆ ಅಂಚಿಂಚಿ ಮಿನಿ ಪೋಯ್ದುಲರ್ಚಿ ಅಲ್ಲ ಬರ್ಪೆತ್ತೇನೆ ಬೇಗ ಬೇಗ ಬರ್ಪೆ ಮಗ ಬೇಗ ಬರ್ಪೆ ಆಂಡ್ ಕಾಡ ಏರು ಪುಳ್ಳಿ ಪುದರ್ದಾದ ಏರೆ ಮಗಳಯ್ಯ ಆಯ್ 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 ಓ ಏರು ಮುಳ್ಳೆ ಪುದರ್ದಾದ ಏರು ಮುಳ್ಳೆ ಏರು ಮುಳ್ಳೆ ಪುದರ್ದಾದ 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 ಏರೇ ಮಗಳು ತಮಿಳ್ ಏರು ಏ ಏರು ಮಗಳು ಏರು ಮಗಳು ಏರು ಮಗಳು ಎಡ್ಡೆ ಆಪುಜಿ, ಕಾಪುನೇರೇ ನಿಲ್ಚ ಪಾರ ಕಾಪುನೇರೇ ನಿಲ್ಚ ಪಾರ ಕಾಪುನೇರೇ ನಿಲ್ಚ ಪೂರಾ ಪನುವನ ಪೊಣ್ಣೆ ಪೂರಾ ಪನುವನ ಪಾರ ಕಾಪುನೇರೇ ನಿಲ್ಚ ಪೂರಾ ಪನುವನ ಏರು ಪೊಣ್ಣೆ ಪುತರು ದಾದ ಏರೆ ಮಗಲು ತಮರೇರು ಪಾರ ಕಾಪುನೇರೇ ನಿಲ್ಚಾಯ್ ಪಾರ ಕಾಪು ಏರೆ ನಿಲ್ಚ பொண்ணு ஏறையா ನಿನ್ನ ಎಂಚಿನ ಈ ದಾಲ ಕರ್ರ ಕಂಕಣೆ ಬಾರಿ ಬಾರಿ ಪೊರ್ಲಾತನು ಕೊರ್ರ ದಾಲೆಜ್ಜಿ ಪಿಲಿನಲಿಕೆ ಬೊಕ ನಿನ್ನೆಲ್ಲ ಎಂಚಿನ ಪಾರ ಕಾಪು ನೆಂಚ ನಿನ್ನ ಅಭಿನಯ ಈ ಮಲ್ಲ ನಟ ಸಾರೋ ಬಾಂಬು பொண்ணு ತೂನಾಗ ಉರುಸ್ ಬತ್ತನೆ ವಾ ಇದಟ್ಟೆ ಪೋಪುಲ್ಲ ಈ ಮೂಲೆ ಇಂಚ ಉಳ್ಳಾಲ ಅದು ಉರುಪಿಯ ಉರುಪಿಯ ಉರುಪು ಬತ್ತಿನಿ ಉರುಪು ಉರುಪಿಯ ನಮ್ಮ ನಮ್ಮ ಬತ್ತಿನ ಉದ್ದೇಶನು ಬರಿಕುದಿಲ್ಲ ಈ ಪೊಣ್ಣನು ತೂನಾಗ ಫೋನ್ ಉಂಡು ಫೋನ್ ಬೈದಿನ ಪಾತೆರಂದೆ ಫೋನ್ ಎಂಚಾವು ಪೊಣ್ಣು ಫೋನ್ ಬೈದಿನ ಪಾತೆರ್ಗ ದೆಪ್ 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 ಪಾತೆರ್ ವಾ ಪೊಣ್ಣೆ ನಿನ್ನ ನಿನ್ನ ಪುದರ್ ಎಂಚಿನವು ಓ ಈ ಐನು ಉಂತಾವಚ್ಚು ಓ ಪೊಣ್ಣೆ ನಿನ್ನ ಅದು ಉಂತಾವಚ್ಚು ಸೀದಾ ಪಾಡು ಓ ಪೊಣ್ಣೆ ನಿನ್ನ ಪುದರ್ ಎಂಚಿನವು ನಿನ್ನ ಪುಟ್ಟಾಯಿನಂಚಿನ ನಿನ್ನ ಅಪ್ಪೆ ಏರಿ ನಿನ್ನನ್ನು ಪೆದ್ದಿನ ನಿನ್ನ ಅಮ್ಮೆ ಉಳ್ಳಾಲ ನಿನ್ನ ಅಪ್ಪೆಗಳ ನಿನ್ನ ಅಮ್ಮೆರೆಗಳ ಸಂಬಂಧ ದಾದ ಅಕಲು ಎಂಚಿನ ಮಾಡ್ತೊಂದಿರ್ತೇವೆ ನಮ್ಮ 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 ಬಲಿ ಕೊರಿಯರೆ ಪೊಣ್ಣು ನಾಡೊಂದು ಬಿದ್ದಾಡ್ತೀನಿ ಮದಿಮೆಯರೆ ಪೊದು ನಾಡೊಂದು ಒಯ್ತೀನಿ ತಿಪ್ಪೆಗೆ ಸದರು ಲೆಕ್ಕ ಇಡಬೇಕು ಮಂತೇರು ಗೊತ್ತ ಅಂಚನಿ ನಮ್ಮ ಕೆರ್ಪು ನಾಡಲ್ಲ ಗೊತ್ತು ಬೋಡಿ ಏರಿಂದ ಒಂಜಿ ವೇಳೆ ಅನ್ಪು ಎಲ್ಲ ತನಿಖೆ ಬನ್ನಾಗ ಮನೋಡ್ಚ ನಮ್ಮ ಬಲಿತ ವಿಷಯನು ಬರೀಕದೀಗ ಈ ಪೊಣ್ಣನು ತೂನಾಗ ಇಲ್ಲ ನೀನು ಅಪ್ಪೆ ಎಲ್ಲ ಕಡ ಪುಡ್ದು ಮದಿಮೆ ಕಣ ಮರಲ್ಲ ನಿಕ್ಕತ್ತೆ ಬಲಿ ಕೊರಚ ನಿಧಿ ಬಡ್ಚಲ್ಪ ಅಪ್ಪೆ ಉಳ್ಳಾಲ ಮಗ ಅಪ್ಪೆ ಉಳ್ಳಾಲ ಪೆದ್ದಿನ ಅಪ್ಪೆ ಪುಟ್ಟಾಯಿನ ರಮ್ಮಿ ಅಲ್ಲ ನಿನ್ನ ಅಂಚಿಂಚಿ ಆತನದ ಅನ್ನ ಎಂಕಲ್ನ ಸಮ ಓಂಬಿಯ ಅವು ಮಾತ ನಮ್ಮ ಪುಟ್ಟೋಡ್ ದುಂಬು ನಡಪುನ ವಿಷಯತ ಏರಿ ಇಂಚಿನ ಸೈದ್ ಏರಿಂದ ಏರಿ ಗೊತ್ತು ಏರಿ ಎಂಚಿನ ಮಲ್ತು ಲಂಚನೆ ಮಾರೆ ಅವು ನಿನ್ನ ಅಪ್ಪೆಗಳ ಅಮ್ಮೆರೆಗಳ ಸಂಬಂಧ ಅವಕ್ಕೆ ಏನ್ ನಡು ತಪ್ಪತ್ತಿ ಅವು ಎಂಕಲ್ನಿಲ್ಲ ಲಂಚನೆ ಮುಕಲ್ನಲ್ಪ ಲಂಚನೆಪ್ಪ ಮಾತ ಊರು ಪ್ರಪಂಚೋಡಿ ಅಂಚನೆ ಮುಲ್ಪದಾತ ಮಲ್ಪನು ಮುಲ್ದಾದ ಮಲ್ಪನು ದೊಬ್ಬರಾಟ ಇಲ್ಲ ಇಲ್ಲ ಮತ್ತೆ ಲೆಕ್ಕ ತೆಪ್ಪುನ ಕುಲತ್ತ ಅನ್ನಂದು ಇತ್ತೆ ಬರ್ತದೆ ಇನಿ ಬರ್ತದೆ ಎಂಕ್ಲೆ ಮೂಳು ಏನು ಪೊಣ್ಣೆ ಈ ಓಡೆ ಮದಿಮೆ ಬರ್ತದೆ ನಾವು ಇಂಚಿನ ಸಾಲು ಎಂಚಿನ ಸಾಲಿ ಈ ಎಂಚಿನ ತಿರ್ಗದು ಗೊಂಬೆ ಬೈಲೆ ಅವಕಾಶ ಅವಕಾಶ ವಂಚಿತೇರಿ ನಮ್ಮ ತಿಕ್ಕನ ಅವಕಾಶವನ್ನು ಸದುಪಯೋಗ ಪಡಿಸೋನು. ಈ ಒಯ್ಟಮ್ಮ ಅವಕಾಶ ಕಮ್ಮಿ. ನಿಕ್ ಅವಕಾಶ ಬೋಡ, ಈ ಅವಕಾಶ ಮಲ್ತೊಂದು ಪೋಪು ಜನ ಇದೇ ಮುಟ್ಟ ಈ ಫೋನ್ ನಾನು ನಮ್ಮ ತೂತಿನ ಇಯರ್ ಫೋನು ಇಯರ್ ಫೋನ್ ಅಷ್ಟೇ ಮಲ್ಲ ಇಯರ್ ಫೋನ್ ಆಯ್ ಪಣಿಯರ್ದು ಪಂತಿ ಮಲ್ಲ ಇಯರ್ ಫೋನ್ ಈ ಏರ್ ಫೋನ್ ಇರೇನು ತೂನಗ ಸಭ್ಯತೆ ತೋಜುಂಡು. ಅಯ್ಯೋ, ಸ್ಯಾಮ್ಸಂಗ್ ಇಯರ್ ಫೋನ್ ಸಭ್ಯತೆ ತೋಜುಂಡು ಮಾರೆ. ಅಲೆಗೆ ನಾನು ಆಗುಂದು ಆಸೆ ಓಟೆ ಅವು ನಿಕುಲ್ದಾನ ಮೀತ ಮಿತ್ತ ಬೂರ್ನ ಮೇಯ್ತಾ ಮಿತ್ತಾತ ಏರ್ ಒಲ್ಬರ್ದತ್ತೀನಿ ಮುಲ್ದಾನಗೊಳ್ಳುದೀನಿ ಏರ್ ನಿನ್ನೊಟ್ಟು ಗುಳ್ಳೇರ್. ನಾನು ನೀನೆ ಬರಿಯರ ಹೊಂತೀನಿ ಏರ್ ಐಫೋನ್ ಓಯ್ ಓಯ್ ಫೋನು ಏರ್ ಫೋನು. ನಿನ್ನ ನಿನ್ನ ಜ್ಞಾನ ಕೆರ್ಪೆತ್ತ ನಮ್ಮ ಬೈದಿನ ಐಕ್ಯ ನಿಕು ಜೋರು ಅಪ್ಪನ ಏರಿಗೆ ನಿನ್ನ ನಿಂದೆ ಬರಿಯರ ಹೊಂತೀನಿ ಏರ್ ಇನಿ ಮಾತ್ರ ಬೊಕ್ಕಲ ಬರಿಯರ ಉಂಡ. ನಿನ್ನ ಅಪ್ಪೆಗಳ ಅಮ್ಮೆರೆಗಳ ಸಂಬಂಧ ಐನೇ ಕೇಳಿಸ್ತೆ. ಪಾಡೇತೆ. ಇತ್ತೆ ಮಾಡಿ ಪಾಡು ಅನ್ಪಾಲು ಪೊನ್ನುಲ ಪಾಡು ಅನ್ಪಾಲು. ಪೇಂಟೆದ ಬಣ್ಣದಿ ಪೂರ್ಣ ಪಾಡ್ದ ಅಭ್ಯಾಸ ಉಂಡು. ಒತ್ತ ಪೇಂಟೆದ ಬಣ್ಣ ಜೋರು ಬಣ್ಣೇನು ಹಾಡು ಎಂದು ನಾ ನಿಕಲ ಇಂಚಿನೇ ಕಿರಿ ಕಿರಿ ಮಲ್ಪ ಮಾತ ಕಿಕ್ಕಿರಿ ಅವ ಇನ್ನಿ ಮತ್ತೊಂದು ಕಿಕ್ಕಿರಿ ಎಂಕಲ್ನ ಪ್ರಥಮ ಯಾ ಮರ್ಲೇರಿ ಮಾತ ಮರ್ಲೇರಿ ದಾತೆ ಎಂದು ಬೋಟ್ ಬಂದ ದಾತೆ ಉಂತು ಕೊರಡ ಆಲ್ಡಕ್ಕೆ ಎಂದು ಕೊರಿ ರಾಣಿಲ್ಲ ತೋಟ. ಈ రెంచిన ಸ್ವಸಹಾಯ ಸಂಘ ಸಾಕ್ಷಿ ಅದು ಹೆಚ್ಚಿನ ಉದ್ದೇಶ ಮಾರೆ ನಿಖಿಲ್. ಉದ್ದೇಶದಾಲ ತ್ಯಾಲೆಗ್ ಜೋರ್ ಮಲ್ಪೆ ಆಲ್ ಎಂಕ್ಲೆನ್ ತುದು ಪೋಡ್ತು ಇಜ್ಜಾಲೆ ಎಂಕೆಣ್ಣ ಇಲ್ಲಲೆನ್ನ ಅಪ್ಪೆ ಸಮೇತ ಪೋಡಿ ಪಿರ್ಂಬಲ್ ಪೋಡಿ ಪಿಜಲ. ನಿಕ್ಕು ಮರ್ಲಾಗ ನಿಕ್ಕು ಮರ್ಲಾಗ ಮಾತಾಡ್ಲ ಪೋಡಿಣ್ಣಿ ಅಂದ್. ಯಾನ್ ಉಂಡತ ಯಾನ್ ನಾಲ್ಕು ಅರ್ಧಗ್ಲ ನಿಕ್ಲ ಮಾತ್ರ ಪೋಡಿ. ಅಂದ ಛೇ. ಅವು ದೈವತ್ತು ನಾವು ಓಲ್ ಅಮ್ಕುಡು ಮನೆ. ಯಾನ್ ಯಾಳ್ ನಂಚನಿ ನಿಕ್ಲ ಐಕ್ಲ ಮಾತ್ರ ಪೋಡಿ ಅಂದೆಪ್ಪು. ಮರ್ಲ ಈ ಇಂಚಿನ ಸೋಡಾ ಸಿಂದೊಂಜಿ ಬಂಡ ಈ ಪುಣ್ಣ ಗೇತು ವರ್ಷಾವ್ಯ ಪದ್ನಾಜಾವ ಪದ್ನಾಜಾವ ಕೆನ್ಗಣ ಸೋಡಾ. ಛೇ! ಅಕ್ಕ ಅಕ್ಕ ಅಕ್ಕತ್ತಿ ನಿಕ್ಕ ಅಕ್ಕ ನಿಕ್ಕ ಅಕ್ಕನೆ ನಿಕ್ಕ ಅಕ್ಕ. ಅಪ್ಪೆ ಏ ಓಲ್ಡು ನಿಕ್ಕ ಅಪ್ಪೆಲ ಆಗ ಅಕ್ಕಲ. ಸ್ಪೊನ್ನೆ ಸ್ಪೊನ್ನೆ ನಿಕ್ಕ ಅಪ್ಪೆ ಸೊಂಡತ ಪೊಣ್ಣುಂಡು ಆತಿರ್ದು ಪಾತೆ. ಅಯ್ಯೋ ಪಾಪ ಈ ಪಾತೆರ್ಜ ಇಜ್ಜಪ್ಪ. ನಿನ್ನ ಏಪ ತುಡ್ಲ ಎಂಕ್ಲಲ್ಲಿ ಎಪ್ಪುಡು ಎಟ್ಲ ನಿಕ್ಕು ಆಕಲಿಪ್ಪು ನಿಂಗೆ ಇಂಚಿನೇ ಏತು ಏತು ಪ್ರಾಯ ಯಾನ್ ಪೊಣ್ಣುಳ್ಳ ಆತೆ ನೋಡ ಮಾರ್ಲ ಪೊಂಜನಗಳ ಆವು ಆವು ಮಾರೆ ಆವು ನಿಕ್ಕ ಅವೇ ಎತ್ತಾಡು. ಎಪ್ಪ ಉಳ್ಳ ಅಚ್ಚಾ ಎಂತ ಮರ್ಲ ಕಾತರ. ಇಂಕ 15 ಕರೀದು ಪದ್ನಾಜಾಂಡ. ಅಪಗ ಕೋರಿಲ ಬುಂಡಿಲುಂಡು ಬದ್ನಾಜಾಂಡಿಗೆ. ನಿಕ್ ನಿಂಗುಡೊಂಜಿ ಬುಂಡ. ಬಂದರು ಬಂದರು. ಐತೆ ಬಂಜಿ. ಲೈಲೆಪ್ಪಿಯರೆ ಬಂದರು. ನಂಗೆ ಅವು ಅವ ಅವು ಅವು ನೇರು ಒಡೆ ಪೋಯಿರಿ. ತುಂಬುಗಣ ತುಂಬುಗ ಅಜ್ಜರ ಏರಿ ಅಜ್ಜಿ ಏ ಪುಣೆ ಏ ಬೋಡೆ ಎಂಕ್ಲೆಗ್ ಯಾವ ಏರಿ ಏರಿಗೆ ಕೈ ತುಚಿಪವನು ಹಾ ಉಯ್ ಬೋಡ ಎಂಕ್ಲೆಗ್ ಯಾವ ಆತನು ಬರ್ತೀನಿ ನಾನು ಬರ್ತೀನಿ. ಎಂಕುಲೊಟ್ಟಿಗೆ ಬಲ ಮರ್ಲ ಇರಿಗೆ ಅವ ಮರ್ಲೆ ನೆನ್ನಿದ್ ಬಲ ಆ, ಸುಖಿ. ಚೀಂದಂಡಿಲ್ಲ ಬಲ ಬೋರ್ಚಿ ಅಕ್ಕನೊಟ್ಟಿಗೆ ನಿಕ್ಕ ಬರಿಯರ ಬಂಗಾಪುಂಡ ಈ ದುಂಬೆ ಬಂತ ಯಾನು ಸಭ್ಯರ್ ಲೆಕ್ಕ ತೋಜೊಂದು ಎನ್ನೊಟ್ಟಿಗೆ ಬಲ. ಓ ನನ್ನ ನಂಗೆ ಮೂರು ಜನ ಒಟ್ಟು ನಮ್ಮ ಸಬ್ಬೇರ್ಲೆಕ ಅಲ್ಲಿ ಬಂತೀನಿ ನೀನ ಸಬ್ಬೇರ್ಲೆಕ ತೋಜೊಂದು ಹತ್ತಿ ಈ ಅಜ್ಜೇರ್ಲೆಕ ತೋಜೊಂದು. ಒರಿಯಾರ್ ಮೂಲ ಕಪಟದ ಮಾಡಿ ಕಥೆ ಇದ್ದತ್ತಿ ಬುಗ. ಕಪಟ ನಾಟಕ ಎಂಚಿನಿಕಲ್ಲ ಅವತ್ತು ಹೋಯ್ತಂಪಾಯರೆ. ಮೂಲ ಕಪಟದ ಮಾಡಿ ತಿರುಗು ಮೂಲ ಕಪಟದ ಮಾಡಿ ಬೇರೆ ಬೇರೆ ಕಾಲಗಂದಿಗೆ ಆಡುನು ಲಾಗಿವರು ಪಾತಿರುವರು ಲಾಗಿವರು ಪಾತಿರುವರು. ನಿಕ್ಕ ಅರ್ಥ ಯಾರ ಎಂಕ್ಲೆಗೆ ಅರ್ಥ ಆತನತ್ತ ಈ ಪ್ರಸಂಗ. ಈ ಇಡೆಗಿನಿ ಶುರುವತ್ನತ ಈ ಕಾಡೆ ಬೈದನ ಮೂಳೆ ಇಂಟ್ಲಿಗೆ ಅರ್ಥ ನೂತಾಜಿ ಪಕರಿಂಡಿ ಎಂಕ್ಲೆಗೆ ಅರ್ಥ ಆಗ್ತದೆ ನಿನ್ನೆ ಬತ್ತರ ನಿಕ್ಕ ಓ ಮತಿ ತಪ್ಪಲ್ಲ ಇನ್ನು ಬಾರ್ದು ಜೋಡು ಬೊಡ್ಚ ಬೊಕ್ಕ ಮಣಿಪಾಲ ಕೇಂದ್ರಿ ಮಣಿಪಾಲ ಕೇಂದ್ರಿ ಮತ್ತಿಗೆಟ್ಟ ಹೌದಾ ಅವನಿಗೆ ಮುರಾನಿ ವರಿಯಾಗ ರಡ್ಡು ಮುಸಾತಿ ಚುಚ್ಚು ಮತ್ತು ಕೊಡುದಿಲ್ಲ ಆತುಜಿಗೆ ಐದು ಮುಕ್ಕಂಚಿ ನಿನ್ನ ನೆಕ್ಕಿಂದು ಬೇತೇನೆ ತೂಣ್ವೆ 125 ನಾನಗಲ ಅರ್ಧ ಚೆಂದು ಪಂಡ ಮಣಿಪಾಲಗ್ ಕಟ್ಟಗಿಚ್ಚ ಅವಡಿಗೆ ಓ ದರ್ಶನ ಬ್ರಹ್ಮಗಳ ಪಡವು ಕೂಡ ಒಟ್ಟು ನಿಜ ಅವು ಇನಿಕ್ ಕತ್ತಿ ಪಕ್ಕ ಎಲ್ಲ ಪನಂಬುರ್ಗು ಕೊರ್ರೆ ಮೀನು ಮೀನು ಜೀವ ಉಡುಪೇರ ಮೀದೆ ಬೈದು ಮೀಲೆ ಕಾಡ್ ಡೊಪ್ಪುನಾಗ ಕಾಡದ ಮರತ್ತ ಪನಿಪುರ ಬೂರಿಯೊಕ್ಕ ಎಂಕ್ಲು ಮೀಲೆ ಕೋಲಿ ನಮ್ಮ ಕಾಲಿನ ಕಾಲಿನ ಮೇಯ್ತು ಬರ್ಪದ ಬರ್ಪದ ಕೊಣ್ಣನು ಅವಳು ಕುಲ್ಲನೆ ಬೇನೆ ನುಬ್ರ ಬೇನೆ ಪುಡ ಎಕಡ ಆತು ಪುಟ ಎನ್ನ ಕೈತ ಚೋಳಿ ಆತು ಗೊತ್ತದ ಗೊಬ್ಬುಂದ್ರೆ ಮರ್ಲ ನಿಕ್ಕೆ ತೆಲಿಪಣೆ ನಾನು ಕೂತು ತೆಲಿಪ ನಾನು ಮೂಸಣೆ ಅವನು ಶಕ್ತಿಯ ಮೂರ್ತಿ ಕಾಳಮ್ಮ ದೇವಿ ಶಾಕ್ತಿಯರವ್ವ ಕಾಳಮ್ಮ ಶಾಕ್ತಿಯರವ್ವ ಕಾಳಮ್ಮ ಶಾಕ್ತಿಯರವ್ವ ಕಾಳಮ್ಮ ನರಬಲಿಯೇ ಶಾಕ್ತಿಯರವ್ವ ಕಾಳಮ್ಮ ನರಬಲಿಯೇ ಶಕ್ತಿಯು ಕೇಳ್ಯಾಳು ನಮ್ಮವ್ವ ಶಕ್ತಿಯ ಕೇಳ್ಯಾಳು ನಮ್ಮವ್ವ ಸಾವಧಾನ ಮಾಡಿಕೊಳ್ಳಬೇಕಮ್ಮ. ಶಾಂತ್ಯಮ್ಮ ಶಾಂತ್ಯಮ್ಮ ಅಮ್ಮ ಸಾವಧಾನ ಮಾಡಿಕೊಳ್ಳಬೇಕು. ಸಾವಧಾನ ಸಮಾಧಾನ ಸಾವಧಾನ. ಏನ್ ದಾಯಿನ ಭಕ್ತರೇ ಆಪೆ ಮರುದಿವಸದ ಅಮಾವಾಸ್ಯೆಯಾಯಿ ಮಧ್ಯರಾತ್ರಿಯಂದು. ಹುಣ್ಣಿಮೆ ಮತ್ತೆ ಮರುದಿವಸ ಅಲ್ಲ, ಮರುದಿವಸ. 15 ದಿನ ಕರಿದ ಬೇರೆ 15 ಒಂದು ತಿಂಗಳು. ಕಾಡಿನಲ್ಲಿರುವ ದುಷ್ಟಶಕ್ತಿಯನ್ನು ನಿಗ್ರಹಿಸುವ ಕಾಲಮ್ಮನಾದ ನಾನು ಅಂಚಪ್ಪೆ ನಾಡಿನಲ್ಲಿರುವ ಭಕ್ತರನ್ನು ಉದ್ಧರಿಸುವ ಉದ್ದೇಶವನ್ನಿಟ್ಟುಕೊಂಡು ಶಕ್ತಿ ನಿಗ್ರಹ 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 ವರ್ಷ ಭಾಗವತರನ್ನು ಮಾತನಾಡುವುದಕ್ಕೆ ಬಿಡಬೇಡಿ. ತಪ್ಪುತ್ತದೆ ಅಪ್ಪೆ ನಿನಗೆ? ನಿಮ್ಮಲ್ಲಿ ಮರಳು ಕಟ್ಟಿದಾಗೆ ನನ್ನಲ್ಲಿ ಮರಳು ಕಟ್ಟಲಿಕ್ಕೆ ಬಿಡಬೇಡಿ. ಪದ್ಯ ಬಿರದೆ ತೊಂದ್ರೆ. ಭಕ್ತರೇ, ಅಪ್ಪೆ ವರ್ಷಂಪ್ರತಿ ನೀಡುವಂತ ನರಬಲಿಯನ್ನು ನೀಡಿದ್ದೀರಾ ಅಪ್ಪೆ. ಹಾ. ಮತ್ತೆ ಇದು ವಿಶೇಷವಾಗಿ ಈ ಈ ಒಂದು ನಮಗೆ ಒಂದು ನಿಧಿ ಉಂಟು ಅಂತ ಒಂದು ಒಂದು ತೋಜಿದ್ ಬಂದಿದೆ ಬಲಿಮೇದಲ್ಲಿ. ನಾನು ಸಂರಕ್ಷಿಸಲ್ಪಟ್ಟಂತಹ ನಿಧಿ ಇದು. ಅಂಚಪ್ಪೆ ಆ ನಿಧಿನ ನಮ್ಮ ಇತ್ತ ದೆತೊಣ್ಣು ಅಂತ ನಿಘಂಟು ಮಾಡಿದೆ. ನಾವೆಲ್ಲ ಕುಟುಂಬ ಸಂಸಾರ ಎಲ್ಲ ಒಟ್ಟು ಕುಡಿದು ಸಂತೋಷ. ಒಂದು ದಿನ ಮಾತಾಡಿ ಮತ್ತೆ ಒಂದು ಒಂದು ನಡುವಿಗೆ ಬರಬೇಡ ಭಕ್ತ, ಕತ್ತಿ ಉಂಟು ಕೈಯಲ್ಲಿ. ಈ ಏರ್ದ ಮಾತಾಡ್ನೆ ಅಪ್ಪೆ ಅಪ್ಪೆ ಹಾಗೆ ಅಪ್ಪೆ ಇಷ್ಟೇ. ಈಗ ಈ ಅಮಾವಾಸ್ಯದ ದಿನದ ಮಧ್ಯರಾತ್ರಿ ನೀವು ಮತ್ತೆ ಒಟ್ಟು ಸೇರಿದು ನೀನು ಅಂತ ಹಾಗೆ ಮಾಡಿ ಹೀಗೆ ಮಾಡಿದ್ರಿ. ಅದು ನಿಮಗೆ ಮತ್ತೆ ನಿಧಿಯನ್ನು ನಾನು ನಿಮಗೆ ಇದು ಮಾಡ್ತೇನೆ ಅಂತ ನಿಮ್ಮ ಇಷ್ಟಾರ್ಥವನ್ನು ನೆರವೇರಿಸುವುದಕ್ಕಾಗಿ ನರಬಲಿಯನ್ನು ನೀಡಬೇಕಲ್ಲವಾ? ಹಾಗೆ ಅಪ್ಪೆ, ನರ ನಮಗೆ ನರಬಲಿ ಕೊಡ್ಬೇಕು ಅಂತ ಇತ್ತು, ನರ ಸಿಗ್ಲಿಲ್ಲ. ನರ ಬೇಡ. ಹಾಗೆ ಒಂದು ಒಂದು ಪೊಣ್ಣು ನರವನ್ನು ಹಿಡ್ಕೊಂಡು ಬಂದಿದ್ದೇವೆ ನಾವು. ಅವು ನರನೇ ಮಾರೆ ಅವರು. ಆ ಪೊಣ್ಣು ನರಿ, ಪೊಣ್ಣು ನರಿ. ಎಲ್ಲಿಂಟು ಎಲ್ಲಿಂಟು? ಅದು ಅದು ನರಿ ಅಲ್ಲ, ಅದು ಏಡು ಮೇ ಅಂತ ಹೇಳ್ತಾರೆ. ಅಂಚ ಅಪ್ಪೆ ನನ್ನ ತಡ ಮಾಡ್ಲಿಕ್ಕಿಲ್ಲ. ಭಕ್ತರೇ. ಹೊರ್ತು ಹೊರ್ತು ಹೋಗ್ತಾ ಉಂಟು, ಹೊರ್ತು ಆದಷ್ಟು ಶೀಘ್ರದಲ್ಲಿ ನರಬಲಿಯನ್ನು ನನಗೆ ಸಮರ್ಪಿಸಿ. ಹೀರೆಗೆ ತಯಾರಾದ ದಿನಂಚಿನ ಬಲಿಯನ್ನು ನಿನ್ನ ಕೈಯಾರ ನೀನು ಕಡುಪಬೇಕು ಅಂತ ನಾವು ಕೇಳಿಕೊಳ್ಳುತ್ತೇವೆ. ಅರ್ಲುನ ಅಕ್ಕಿಗೆ ಪೊರ್ಲುದ ಪುರ್ಪೊಲು ಬಾಡಲ್ದಿ ಒರಿವಿಲ್ಚ ಉರ್ಲುಗು ತಿಕ್ಕಿನ ಕುರ್ಲೆದ ಗತಿಯಾಡಿ ಉರ್ಲುಗು ತಿಕ್ಕಿನ ಕುರ್ಲೆದ ಗತಿಯಾಡಿ ಕರ್ಗಲ್ಡ ಕಾಡಿಂಚ ಕರ್ಗಲ್ಡ ಕಾಡಿಂಚ ತಿರ್ಲವು ತೆರಿಯಂದಿ ಮರ್ಲದ ಪಾತಿರ ಪಂಡೆನೆ ಕಲ್ಲು ಕಿಲ್ಚ ತಿರ್ಲವು ತೆರಿಯಂದಿ ಮರ್ಲದ ಪಾತಿರ ಪಂಡೆನೆ ಕಲ್ಲು ಕಿಲ್ಚ ಅರ್ಲದಿನಂದಲ ಉರ್ಲುನು ತಪ್ಪಲ ಅರ್ಲದಿನಂದಲ ಉರ್ಲುನು ತಪ್ಪಲ ನಂಬುವೆಯ ನಿಲ್ಚ ನಿನನ ನಂಬುವೆಯ ನಿಲ್ಚ ನಂಬುವೆಯ ನಿಲ್ಚ ಅರ್ಲುನ ಅಗ್ಗಿಗೆ ಪೊರ್ಲುದ ಪುಟ್ಪೋಲು ಪಾಡದೆ ಉರಿವಿಲ್ಚ ಅರ್ಲದಿನೋದಲ ಉರ್ಲನು ತಪ್ಪಲ ನಂಬುವೆಯ ನಿಲ್ಚ ನಂಬುವೆ ನೀನ ನಿಲ್ಚ ನಂಬುವೆಯ ನಿಲ್ಚ ಆ ಬಚ್ಚುದಾದ್ರೆ ಕೈ ತಿರ್ತು ಮಾಡಿ, ತೊಂದರೆ ಇಲ್ಲ. ಇಂಚಾಪುರೊಂದಿಗೆ ಕನಮರಟ್ಲ ಎಂದಿನ ಒಂದಕ್ಕೆ ಮಾತ ಕಾರಣ ಎಂಚಿನ ಇಂಕ ಅರ್ಥಾಂಡ್ ಫೋನ್ ಕೂಗ್ತದೆ. ಕಾಡ ಸಾದಿಡು ಬರ್ಪಿನ ಪೊರ್ತಗು ಕಲ್ಲನ ತೂದು ಕಾಟಿ ಕಲ್ಲು ಬಂದು ಏನ ಮರ್ಲದ ಪಾತ್ರೆ ಪಂಡೆ ತೆರ್ಲನ ತೆರೆಯಂದೆ ಪೋಯೆ ಅಜ್ಜರ್ನ ಪಾತ್ರೆಗೆ ಮೂಢ ನಂಬಿಕೆ ಎಂದು ಪಂಡೆ ಏನ ಊರ್ಲಗು ತಿಕ್ಕದು ಬೂರ್ನಂಚಿನ ಮೃಗತಲ ಕಾದು ಪೋಂಡೆನ್ನ ಬದುಕು ದೈವಲೇ ಸತ್ಯಲೇ ನಿಕುಲು ಉಪ್ಪುನು ಅಂಡಂಡ ಈ ಪ್ರಪಂಚಡು ನಿಕಲ್ನ ಅನುಗ್ರಹ ಉಪ್ಪಂದೆ ಓವುಲ ನಡಪರ ಸಾಧ್ಯತೆ ನೀಚಿ ಈ ಪೊರ್ತುಗು ತನ್ನ ತಗ್ಗ ಒಂದಕ್ಕೆ ಏನೊಂದುಲ್ಲೆ ಈ ತುಡರ ಆರಂದಿ ಲೆಕ್ಕ ತೂವಲ್ಲೆ ಈ ಕಷ್ಟನ ಪರಿಹಾರ ಮಲ್ಪುಲೆ ಅಂಚ ಮಲ್ತುಂಡ ಎನ್ನ ಜೀವನ ಇಡೀ ನಿಖಲಿ ನಂಬೊಂದು ಬರ್ಪೆ ತರೆ ತಗ್ಗಾಯೆ. ಅವಳನ್ನು ಮಾತಾಡಲಿಕ್ಕೆ ಬಿಡಬೇಡಿ. ಕಂಡ್ರಂದ ನೀರು ಪೋಪಿನ ಪೊರ್ತು ಕಾಡ ಸಾದಿಡು ಮಕ್ಕಳು ಮಾತ ಬತ್ತೇರು ಅಕಲಿಗೆ ನಿಧಿ ಕಂಡರಿಗೆ ನರಬಲಿ ಬೋಡುಗೆ ಇನ್ನನ್ನು ಹೋಯ್ತೊಂದು ಪೋಯರಜ್ಜರೆ ತರೆ ಕಡ್ಪರೆ ದುಂಬಾಯರು ಆ ಪೊರ್ತುಗೆ ಈರೇ ಬತ್ತರ ದೇವೇರ್ ಲೆಕ್ಕ ಈರ್ ಎಕಡೆ ಲೆತ್ತದೊರ್ನೆ ಎಕಡೆ ಬೈದು ಏನು ಈರ್ ಇತ್ತ ಲೆತ್ತರ ಇತ್ತ ಬತ್ತೆ ಎಂಚಿನ ಅರ್ಥ ಇರಂಚ ಪಾತೇನು ಕಷ್ಟ ಬಂದ ನೀರಿನ ಅಂದು ಲೆಪ್ಪಡಿತ್ತು ಎಕಡೆ ಲೆತ್ತದೊರ್ನೆ ಎಕಡೆ ಬೈದು ಇಪ್ಪಟ್ ಬತ್ತಿನ ಕಷ್ಟ ಮಾತ ಪರಿಹಾರ ಅಣ್ಣಜ್ಜರೆ ಆಂಡತ್ತ ಅಜ್ಜರೆ ಎಂಕು ನೀರು ಬೋಡತ್ತೆ ನೀರು ಓಂಡು ನೀರು ಕಂತರೆ ಓ ನನ್ನ ನೀರು ಎನ್ನ ಎನ್ನ ಬೇಲೆಡೆ ಇತ್ತ ಮಗ ಆತನ ಈರ್ನ ಸುಗಿಪ್ಪು ಕೇಂಡ ಬಲ್ತೊಂದು ಬತ್ತೀನಿ ಇದು ಒಂಚೂರು ಕುಲ್ಲೆ ಅಜ್ಜರೆ ಎಂಕ್ ನಿದ್ರ ಬತ್ತಿಲ್ಲ ಕಾಪು ಇದು ಕುಲ್ಲೆ ಯಾರಿನ ಜಗ್ಗೇಳಿ ಜೋ ಅಸರ್ ಕಣಬಿಲ್ದು போகின ಚೆನ್ನೆ ಬತ್ತದ ಆವಾಗ ಓಳೋಳು ನಾಡ್ದು ಸೊಕ್ಕು ಈ ಪೊಣ್ಣು ಬಾಜಲ ಪೊಣ್ಣು ನೀರು ಕೊನಲೆ ಅಜ್ಜ ಅಂದ್ ಪಂಡುದು ಯಾನ್ ನೀರು ಕೊನನ್ನಾಗ ಈ ಪೊಣ್ಣು ಜೆತ್ತುದುಂಡು ಪರೊಚ್ಚಿ ಬಂದ ಕೇನು ಅವಳ ಪೋತನೇವಳು ಬತ್ತನೇವಳು ಓಳುಲ್ಲ ಓಲೊಂದು ಚೆಪ್ಪುನ ಕಾಡ್ದ ನಡುಟ್ಟು ಅನ್ನ ಮಗ ಬಾಲೆ ನಾದ ಮಗ ಮಗ ನೀರು ಕೊನಲೆ ಬಾಜಲ ಪೊಣ್ಣು ಪಂಡದು ಪೋತಾರು ಯಾನ್ ಬಣ್ಣಾಗ ಎದ್ದೇನಿದ್ರ ಪೊಣ್ಣಾಗ ಒಂಜಿ ಕಾಡ ಸಾದಿಂದಿಜ್ಜಿ ಓಲೊಂದಿಜ್ಜಿ ಪೊಂಜೋಕ್ ಲಂಚಪುರ ಸಾದಿಡು ಪುರ ಜೆಪ್ಪೊಲ್ಯ ಇಂದೆ ಬರಲೆ ಅವು ಇಪ್ಪಡು ಎಂಚಿನ ಪನ್ನೀರು ಕಾಡ ಸಾದಿಡು ಪೊಣ್ಣುಲು ಪುರ ಜೆಪ್ಪೊಲ್ಯ ಅಂದ್ಗೆ ನೀರೇ ಚೆಪ್ಪದ ಪನತಿ ಬೊಕ್ಕ ಎಂಚಿನ ಎನಪೆಚರೆಗು ಅಪ್ಪಗ ಬೊಕ್ಕ ಎಂಚಿನ ಅಪ್ಪಗ ಪೊಣ್ಣಾಗ ಪುಂಚೆದ ಅಡಾರಿಡು ಬುಡೋರ್ಚ ಯಾನಿ ಅಪ್ಪ ಜೆಪ್ಪಡದು ಪೋತುಂದಿ ಅಲೆ ಓಳು ಬಿಡ್ದು ಹೋಗ್ತೀನಿ ಇಡೇ ಬಿಟ್ಟ ಬತ್ತನೆ ಚಾಲು ಈ ನಿನ್ನ ಇದೇ ಯಾರು ಬರ್ರ ಯಾನ್ ಅಲ್ಪ ಓಡ್ಲ ಪೋರ್ಚಿ వంಡದು ಕುಲ್ಲಾದ ಪೋತುನತ್ತ ಯಾನು ನಿನ್ನ ಅಲ್ಪ ಎಕಡೆ ಕುಲ್ಲಾದ ಪೋಯ್ನತ್ತ ಬಾಜೆಲ್ಲ ಅಪ್ಪನೊಂದು ಬನ್ನೆಕ್ ಅಜ್ಜರೆ ಕಾಡ ಕಲ್ವೇರಿ ನರಬಲಿ ಈರು ಬತ್ತು ಕಾತೀನಿ ಎಂಚಿನ ಅಜ್ಜರೆ ಒಂದು ಮಾತ ತೆರಿದು ಪಾತೇರ್ನೆ ತೆರಿಯಂದು ಪಾತೇರ್ನೆ ದಾನ ಮಗ ಎಂಕ್ ಒಂಜಿಲ ಅರ್ಥ ಒಂದಿಜ್ಜಿ ದಾದಾ ಅಜ್ಜರೆ ಓ ಇಂಕ್ ಬಾಜೆಲಾಂಡ್ ನೀರ್ ಕಂಡ್ರಿ ಇಡ ಪಂಡೆ ಅಂತ ಈರ್ ಪೋದು ಬರ್ಪೆ ಅಂದ್ ಪೋಯೇರು ಆ ಪೊರ್ತು ಕಾಡ ಕಲ್ವೇರು ಬತ್ತೇರು ಇನ್ನು ಒಯ್ತೊಂದು ಪೋಯೇರು ನಿಧಿಕ್ ಬೋಡಾದು ನರಬಲಿ ಕೊರ್ರೆ ಬೋಡಾದು ಆ ಸಾಧ್ಯ ತೋಜಂದೆ ಈರ್ ಕಾಡ ಸಾದಿಟ್ಟು ಬನ್ನಗ ಪಂಡರತ್ತೆ ಆ ಕಲ್ಲಡ ದೈವ ದೇವರುಲ್ಲಿರು ಶಕ್ತಿರುಲ್ಲ ಕಾರ್ಣಿಕ ಉಂಡು ಉಂಟು ಸುಗೀತೆಯ ನಿಕುಲೆ ಕಾಪಡುಂಡು ಕಾತಂಡ ಎನ್ನ ಬದುಕಿಡಿಯ ನಿಕನ ಆರಾಧನೆ ಮಲ್ತೊಂದು ಬರ್ಪೆ ಅಂದ್ ಆ ಪೊರ್ತು ಗೀರೇ ಬತ್ತರು ರಕ್ಷಣೆ ಮಲ್ತರಿ ಅಕ್ಲೇನು ಪುರ ನೋತರು ಕಡುಪುರಿಯರು ಇತ್ತ ತುಂಡ ದಾಲ ಗೊತ್ತಿಪ್ಪಲ್ಲಕ ಮಲ್ಪುರ ತಜ್ಜರು ದಾದ ಸಂಗತಿ ಅಜ್ಜರು ಒಂದು ಮಾತ ಬಾಲೆ ಅಜ್ಜರೇ ಅರ್ಥ ಮಗ ಉಂದೇನೆ ನಮ್ಮ ತುಳುನಾಡು ಎಂದು ಪನ್ಪುನಿ ಪಂಡ ನಮ್ಮ ತುಳುನಾಡದ ದೈವ ದೇವೇರ್ನ ಕಲೆಗೆ ಏತ ಕಲೆಕಾರನಿಕ ಉಂಡೊಂದು ಇತ್ತ ಗೊತ್ತಾಂಡ ಮಗ ಒಗ್ಗಟ್ಟಾದ ಪಾತ್ರ ಚಜ್ಜರೆ ಬರ್ಪನ ಚಿತ್ರ ಪೊರ್ತೊಡು ಪಂಡ ಕಾಟ ಕಲ್ಲಜ್ಜೆರೆ ಕಾಟ ಕಲ್ಲುಗೆ ದಾಯ ಕೈ ಮುಗಿಯುವರಂದು ಆ ಕಾಟ ಕಲ್ಲಡಿಪ್ಪನ ಚಿತ್ತನ ದೈವದ ಶಕ್ತಿಯೇ ಇತ್ತೆ ನಿನ್ನ ಅಜ್ಜನ ಒರಟು ಬತ್ತದೆ ನಿನ್ನನ್ನು ಕಾಟದ ತೆರಿಗೆ ತೆರಿಗೆ ಅಜ್ಜ ತೆರಿಗೆ ತೆರಿಗೆ ಕಾರಿಕ ಸಜ್ಜ ಮಾಗೇಳಿ ಶಕ್ತಿ ನನಗೆ तेरी अजाए आए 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 ಕಾಪುನ ಪುಣ್ಯ ಮರಬಂದಿ ஒரு வாண்டு நம்பி சத்தியமோ மரபந்தி ஒரு வாண்டு நம்பி சத்தியலு கஷ்ட கஷ்ட தெரிது காப்புன புண்ணிய தலோனே ತುಳುನಾಡಿಗೆ ಕಷ್ಟ ತಿರಿದು ಕಾಪುನ ಪುಣ್ಯ ತಲೋನೆ ಕಷ್ಟ ತಿರಿದು ಕಾಪುನ ಪುಣ್ಯ ತಲೋನೆ ಮಾಯಿಲೆ ತಲೋನೆ ದುಂಬಾದೆ ಯಾನು ಮಲ್ತಿನ ತಪ್ಪುಗು ಮಾಪುಕೇನೊಂದು ಲೇಡೆ ದಾಯ ಬಾಲೆ ಕಾಡ ಸಾತಿಡ್ ಬರ್ಪಿನ ಪೊರ್ತುಗು ಯಾನು ಬೊರ್ ಚನ್ನ ಪಾತ್ರೆ ಪಂಡೆ ನಿಕಲ ಮೂಢನಂಬಿಕೆ ಎಂದು ಪಂಡೆ ಇನಿ ಕಾನ ಗೊತ್ತಾಂಡ ಅಜ್ಜರೆ ಅವು ಕಾರ್ಣಿಕದ ಸತ್ಯಲು ಈ ತುಳುನಾಡು ಈರೇ ಕಷ್ಟ ಬತ್ತುಂಡಲ್ಲ ದೈವ ದೇವರೇ ಈರೇ ಕಾಪುಲೆ ಎಂದು ಪಂಡ ಅಕುಲು ಬೆರಿ ಸಯಾದ ಬರ್ಪೇರು ಅಂದು ಈರು ಗೊತ್ತಿಜ್ಜಂದೆ ಪನ್ನತ್ತೆ ಮಗ ಅಂದ್ ನಮ್ಮ ದೈವ ದೇವರನಕುಲು ಗೊತ್ತಿಜ್ಜಂದೆ ಮಲ್ತನಂಚಿತ್ನ ತಪ್ಪುಗು ಏಪಲ ಮಾಪು ಕೊರ್ಪೇರು ಮಗ ಕ್ಷಮೆ ಕೊರ್ಪೇರತೆ ಗೊತ್ತಿತ್ತದ ಮಲ್ತನ ತಪ್ಪುಗು ಆ ಕಾಲಗುಲ ತುಳುನಾಡ್ದ ದೈವಲು ಐಕ್ ಕ್ಷಮೆನು ಕೊರಾಯ ಐಕ್ ಸರಿಯಾಯಿನ ಮರ್ದನ ಅರೆತ್ತದೆ ಅರೆಪ್ಪುವ ಖಂಡಿತ ಏರ್ನ ಬದುಕುಡಿಟ ದಾಲ ಆವಳುಂದಾಂಡ ಆ ದೈವ ದೇವಿಯರ್ನ ಅನುಗ್ರಹ ಪನ್ಪುನವು ಖಂಡಿತ ಅಗತ್ಯ ಉಪ್ಪುಡುಗೆ ಎಂಕ್ಲ ಸತ್ಯ ತೆರಿಯ ಅಜ್ಜರೆ ಅಜ್ಜರೆ ಅಂದೆ ನನ್ನ ದುಂಬುಗು ಇಂಚಿನ ತಪ್ಪದ ಬೇಲೆ ಯಾನ್ ಏಪಗುಲ ಮಲ್ಪೂಜೆ ಈರ್ ಪಲ್ನಕ್ಕೆ ನೆಕ್ಕೇನೊಂದು ಬರ್ಪೆ ದೈವ ದೇವರೇನು ನಮ್ಮೊಂದು ಬರ್ಪೆ ಅಜ್ಜರೆ ಯಾನು ಬಾಲೆ ಅಜ್ಜರೆ ಒಂಜಿ ಪಾತೆರೆ ಈರ್ ನೆನಪು ದಿವೋ ನೋಡು ಮಗ ಎಂಚಿನೆ ನಮ್ಮ ತುಳುನಾಡಡಿಪ್ಪುನಂಚಿತ್ತನ ಸತ್ಯಲು ನಮ್ಮ ತುಳುನಾಡು ಚಿತ್ತನ ದೈವ ದೇವರನು ಇತ್ತದ ಜವನಿಯರ್ನಕುಲು ಪೂರ ಮೂಢನಂಬಿಕೆ ಅವು ಪೂರ ದಾದ ದುಂಬುದ ಕಾಲೋಡು ಇತ್ತಂಡು ಇತ್ತದಾಲ ಇಜ್ಜಿ ಇಂದ ಪನ್ಪೇರು ಆಂಡ ಒವ್ವೇ ನಮ್ಮ ಮಲ್ಪುನಂಚಿತ್ನ ಆಚರಣೆಲು ನಮ್ಮ ತುಳುನಾಡ್ದ ಶಕ್ತಿಲು ನಮ್ಮ ತುಳುನಾಡ್ದ ಸತ್ಯಲು ಮೂಢನಂಬಿಕೆಲತ್ತು ಅವು ನಮ್ಮ ಮೂಲ ನಂಬಿಕೆ ಪರಂಪರೆ ಬತ್ತನಂಚಿತ್ರ ನಂಬಿಕೆ ನಮಕೊಂಜಿ ಜಾನಪದ ನೃತ್ಯ ತೂಪ ಒಂಜಿ ನಾಟಕ ತೂಪ ಅವತ್ತಂದಾಂಡ ಒವ್ವೇ ಒಂಜಿ ಮಾಧ್ಯಮಡು ನಮಕ್ ದೈವಾರಾಧನೆ ಮಕ್ಕರ್ ಮಲ್ಪುನಗ ನಮಕ್ ಪಿಸುರು ಬರ್ಪುಂಡು ದಾಯ ಪಣ್ಣು ಬಾಕಿ ದಕ್ಕಲೆಗ್ ತೂವರ ಒಂಜಿ ಮಾಧ್ಯಮ ಮಾತ್ರ ಆಂಡ ನಮಕ್ ಮಾಧ್ಯಮ ಅತ್ತ ಮಗ ನಮಕ್ ಅವು ನಂಬಿಕೆ ನಮ್ಮ ನಂಬಿಕೆನಿ ಏರಾನ್ಲ ಹಾಳು ಮಲ್ಪೇರ ನಮ್ಮ ಅಪ್ಪೆಗೋರಿ ಬೊಚ್ಚನ್ನ ಪಾತೆರಿ ಅಂದಾಂಡ ನಮಕ್ ಪಿಸುರು ಬರ್ಪುಜ ದಾಯ ಪಿಸುರು ಬರ್ಪುಂಡು ನಮ್ಮ ಅಪ್ಪೆಂಚಿನಾಲ ನಮಕ್ ಗೊತ್ತಿತ್ತಲ್ಲ ಪಿಸುರು ಬರ್ಪುಂಡು ದಾಯೆ ಅಪಗಂದಾಂಡ ಅಪ್ಪೆನ ಮಿತ್ತಿಪ್ಪುನಂಚಿತ್ನ ಭಕ್ತಿ ಅಪಗಂದಾಂಡ ತುಳುನಾಡ್ದ ದೈವ ದೇವೇರ್ನಕ್ಲೆನು ಏರ್ ಮಕ್ಕರ್ ಮಲ್ತಲ್ಲ ನಮಕ್ ಪಿಸುರು ಬರಿಯರ ಕಾರಣದಾನೆ ಪಂಡ ಅವು ನಮ್ಮ ನಂಬಿಕೆ ನಮ್ಮ ಅಪ್ಪೆ ನಮ್ಮ ಶಕ್ತಿಲು ಅಂಚಾದು ತುಳುನಾಡ್ದ ದೈವ ದೇವೇರಿನ ದಂಟ್ಯರ ಏರ್ಲ ಪೋಡ್ಚಿ ದಂಟನಂದಾಂಡ ಐಕೆ ಬೇತೆ ಏರ್ಲ ನಿಕ್ಲೆಗ್ ದಾಲ ಮಲ್ಪೇರ್ ಪನ್ಪುನಂಚಿತ್ನ ಮಂಡೆ ಹೆಚ್ಚಲ ಮಲ್ಪೊಡ್ಚಿ ಏರ್ಲ ದಾಲ ಮಲ್ಪೊಡುಂದಲ ಅಜ್ಜಿ ನಮ್ಮ ದೈವ ದೇವರೇ ಮುನಿದಾಕ್ಲೆಗ್ ಸರಿಯಾಯಿನ ಪಾಠವನ್ನು ಕಲ್ಪಾಬ ಆಕ್ಲೆಗ್ ಬೋಡಾಯಿನಂಚಿತ್ನ ಬುದ್ಧಿಲ್ನ ಕೊರ್ಪ ಅಂದ ಪನ್ಪುನಡೆಗಿ ಈ ತೆರಿಯಂದ ಮಲ್ತನ ಮಗ ಆತೆ ಅತ್ತಜ್ಜರೆ ಎನ್ನ ತಪ್ಪತ್ತೊಂದು ಮಾತ ತಪ್ಪು ಈರ್ನಲ್ಲ ಉಂಟು ಶಬಾ ಇಂದು ದುಮ್ಮೊಂಜಿ ಆತನಿಗೆ ಕುದಿಕೆ ತಿಂದದ್ದು ಏಡ್ದ ಮೋನೆಗೆ ಉರ್ದುದು ಎಂಚ ಅಂಚತ್ತು ಬೊಕ ಇಲ್ಲಡುಪ್ಪುನ ಹಿರಿಯಕ್ಕುಲು ಮಾತಪ್ಪ ನೋಡಿ ಎಲ್ಲಿ ಜೋಕುಲಿ ದೈವ ದೇವಿಯರ್ ಪಂಡ ಇಂಚ ಮಗ ಇಡೆ ಪೋಡು ಆರಾಧನೆ ಮಲ್ಪೊಡು ಪೂಜೆ ಮಲ್ಪೊಡು ಒಂದು ಪೂರ್ ನಿಕುಲು ಪನೋಡತ್ತೆ ಎಂಕುಲು ಪನೋಡಿ ಇತ್ತ ಈರ್ಲಕಂತನ ಜೋಕುಲೆ ಗಂಡ ಪನೋಲಿ ಮಗ ಒಂದು ಪುಟ್ಟುನಗನೆ ಪಿದೈ ಊರುಡು ಪುಟ್ಟುನ ಜೋಕುಲೆಗೆ ಯಾನೆಂಜಿನೇನು ಪನ್ಪುನು ತೆರಿಪಾವಡು ಬಾಲೆ ಕೋಲ ಉಂಡು ಪಣ್ಣಗ ಬಾಲೆ ಕೇಂದ್ರಂಡು ವಾ ಕೋಲ ಒಂದು ಎಂದ ಅನ್ಪುನಿ ಅಂಚಾದು ನಂಬಿಕೆಲೆನು ತೆರಿಪಾವುಡಾಯಿನ ಏರ್ಪನು ನಮ್ಮ ಸಂಸ್ಕೃತಿ ನಮ್ಮ ಧರ್ಮ ನಮ್ಮ ಕಲೆ ಈ ಸಂಸ್ಕೃತಿಲೇನು ತೆರಿಪಾವುಡಾಯಿನ ಪಿದಯ ಊರುಡು ಪೋದು ಬೆನಿಯರ ಪಂಡದು ಪೋಪೆರತ್ತ ಆ ಅಪ್ಪೆಮ್ಮನಕುಲು ವರ್ಷಗೊರಾನ್ಲ ಬತ್ತದು ನಮ್ಮ ಮೂಲ ನಂಬಿಕೆಲು ದಾದಾ ಪನ್ಪುಡೇನು ನಮ್ಮ ಜೋಕುಲೆಗ್ ತೆರಿಪಾವುನ ಸತ್ತಿನ ಆ ಬೇಲೆನು ಏಪ ಮಲ್ಪೇರ ಆನಿಗ ನಮ್ಮ ತುಳುನಾಡನ್ನು ದಂಟು ನಂಚಿತನ ಆ ಧೈರ್ಯ ಯಾರೆಗ್ಲ ಬರ್ಪುಜಿ ಸತ್ಯ ಸಂತೋಷ ಅಂಡ್ ಪೋಯ್ ಆತ ನನ್ನ ಇಲ್ಲಡೆ ಪೋಯ್ ಇದಕ್ಕೆ ಕಾಜಿ ಕಂಡ್ರೆ ಬನ್ನಗ ಏಪಲ ಬರ್ಪೆ ಕಾಜಿ ಕಂಡ್ರೆ ಬನ್ನಗ ಅವೇ ಕಾಜಿ ಕಾಜಿ ಕಂಡ್ರೆ ಬರ್ಪು ನಾನು ಅಂಚತ್ತಿ ಕಾಜಿ ಕಣರ್ರೆ ಬಣ್ಣ ಅಂದು ಬನ್ನಗ ಒಟ್ಟಿಗೆ ಬರ್ಪೆ ಒಟ್ಟಿಗೆ ಬರ್ತಿ ದೈವಲುಲ್ಲ ಹೆಂಗೊತ್ತುಜ್ಜಿ ದೈವಲುಲ್ಲ ಅಂದು ಎಂಕ ದೈವಲೆನ್ನು ತೋಜಾವನ ಬರ್ತಿ ಯಾನ್ ಕೈ ಮುಗ್ಗೆರೆ ಬರ್ಪು ನಾವು ಯಾನ ದೈವಲೆಗೆ ಏಪಲ ಬಾಜಿಯಲ್ಲಿ ದೀಪೆ. ಮರಮಲ್ಲಿಗೆ ಪೊರ್ಲು ನಮ ತಿರುಗುಡು ಹೊರಗಬುಲು. ಮರಮಲ್ಲಿಗೆ ಪೊರ್ಲು ನಮ ತಿರುಗುಡು ಹೊರಗಬುಲು. ಅಜ್ಜ, ಆಯ್ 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 ಆಯ್. ಆದಿದೇವತ ಕಲಾಗಮ ಪೂಜಿತ ಯಾದವ ಕುಲ ಮೋಹನ ರೂಪ, ವೇದೋದಾರದಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ. ನಾರಾಯಣ ತೇ ನಮೋ ನಮೋ. ಭವನಾರದ ಸಂವುದ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ, ಶುಭ ಮಂಗಳಂ, ನಿತ್ಯ ಮಂಗಳಂ, ಭದ್ರಂ ಶುಭಂ ಮಂಗಳಂ. ಯಕ್ಷ ತೆಲಿಕೆ.